ಭಾಗ್ಯದ ಬಂಗಾರದ ಗೋಡಿ ಅಗೋಳಿ ಮಂಜಣ್ಣೆ ತುಳುವೆರೆ ಭಾಗ್ಯದ ಬಂಗಾರದ ಗುಡಿ ಅಗೋಳಿ ಮಂಜಣ್ಣೆ ಅಗೋಳಿ ಮಂಜಣ್ಣೆ ಅಗೋಳಿ ಮಂಜಣ್ಣೆ ಅಗೋಳಿ ಮಂಜಣ್ಣೆ ಮುಡಿಯರಿ ನುಪ್ಪುನು ಅಗೋಳಿ ಡುಂಪುನ ತಾಕತ್ತದ ಜವನೆ ಮುಡೇ ದುಕ್ಕು ಶೆಟ್ಟಿನ ಉಡಲ ಬಾನೊಡು ಉಡಿದು ಭಕ್ತಿ ನೆಸರು ದುಕ್ಕು ಶೆಟ್ಟಿನ ಉಡಲ ಬಾನೊಡು ಉದಿತಿ ಭಕ್ತಿ ನೆಸರು ಕಟ್ಲ ಗುತ್ತುದು ಜಮಾನಿನ ನಾಯಣ ಕೀರ್ತಿ ದೊಂಜಿದೊದರು ತುಳುವೆರೆ ದೇಯಿನ ಭಾಗ್ಯ ದೈಜಿನ ಬಂಗಾರದ ಗುಡಲು ತುಳುವೆರೆ ದೇಯಿನ ಭಾಗ್ಯ ದೈಸ್ರದ ಬಂಗಾರದ ಗುಡಲು ಬಂಗಾರದ ಗುಡಲು ಅಗೋಳಿ ಮಂಜಣ್ಣೆ ಅಗೋಳಿ ಮಂಜಣ್ಣೆ ಅಗೋಳಿ ಮಂಜಣ್ಣೆ ತುಳುವೆರೆ ಭಾಗ್ಯದ ಬಂಗಾರದ ಕೊಡಿ ತುಳುವೆರೆ ಭಾಗ್ಯದ ಬಂಗಾರದ ಕೊಡಿ ಕಾಡ ಪಂಜಿನ ಪುಂಡಿ ಪುರಿಂಜದೆ ಕಾಡ ಪಂಜಿನ ಪುಂಡಿ ಪುರಿಂಜದೆ ಪಿಲಿನ ಬತ್ತದ ನೆಲಕುದೆತ್ತದೆ ಪಿಲಿನ ಬತ್ತದ ನೆಲಕುದತ್ತದೆ ಅಗೋಳಿ ಮಂಜಣ್ಣೆ ಅಗೋಳಿ ಮಂಜಣ್ಣೆ ಅಗೋಳಿ ಮಂಜಣ್ಣೆ ತುಳುವೆರೆ ಭಾಗದ ಬಂಗಾರದ ಕೊಡಿ ಅಗೋಳಿ ಮಂಜಣ್ಣೆ ಅಗೋಳಿ ಮಂಜಣ್ಣೆ ತುಳುವೆರೆ ಭಾಗದ ಬಂಗಾರದ ಕೊಡಿ ಅಗೋಳಿ ಮಂಜಣ್ಣೆ ಅಗೋಳಿ ಮಂಜಣ್ಣೆ ಅಗೋಳಿ ಮಂಜಣ್ಣೆ ಅಗೋಳಿ ಮಂಜಣ್ಣೆ ಅಗೋಳಿ ಮಂಜಣ್ಣೆ ಅಮೃಗಗಳ ನೇತ್ರೆ ಶ್ರೀ ದುರ್ಗಾಂಬಿಗೆಯ ಬಲಗೊಂಡು ಭಕ್ತಿಯು ಭಕ್ತಿಯು ಅಂಬಿಕಾಸುತ ವಿಘ್ನರಾಜನ ಪಿರಿದು ಸೌತುದಿದಿ ಮುನಿಗೆಯ ಆತ್ಮಜೆಗೆ ಕೈ ಮುಗಿದು ಅಂಬುಜಾಸನವಾಣಿಯರ ಪಾದಾಂಬುಜಕ್ಕೆ ಮೊಡಮುಡುದ ಭರಣಿ ಪೆರಿ ಕಥಾಮೃತವ ಲೋಕ ಮುರಿದಿನ ಜೀವರಾಜಿನಿ ಜೋಗಲಾಂಗನೆ ಕಾಪುವೆ ಜೀವರಾಜಿನಿ ಜೋಗ್ಲೆ ನಂಗೆನೆ ಕಾಪುವೆ ನೂಕುದುಡಲದಾಯದಯನುಗ್ರಹ ಮೋಗೆಡೋ ನಿತ್ಯಾನ ಮಲ್ಪುವೆ ನಂಬುಲೆ ನನ ಯನನ ನಂಬುಲೆ ನಂಬುಲೆ ಏನನು ನಂಬುಲೆ ಭಕ್ತಿಗೆ ಮೆಚ್ಚಿದು ಕನಟು ನಿಕ್ಲಿಗೆ ಪ್ರತ್ಯಕ್ಷ ಒಂದುಲ್ಲೆ ನಿಕ್ಲಿನ ಭಂಗ ಎಂಚಿನ ನಿಕ್ಲಿನ ದುಃಖ ಎಂಚಿನ ಪನ್ಪಿನೇನಿ ಯಾನ್ ಅರ್ಥ ಮಲ್ತೊಂದೆ ಸಂತಾನ ಇಜ್ಜಿ ಪನ್ಪಿನಂಚಿನ ಬೇಜಾರು ನಿಕ್ಲಿಗೆ ಬೋರ್ಚಿ ಇಂದೇ ಯಾನ್ ನಿಕ್ಲಿಗೆ ಅನುಗ್ರಹ ಮಲ್ತೊಂದುಲ್ಲೆ ನಿಕ್ಲಿಗೆ ಕಷ್ಟನ ದೂರ ಮಲ್ಪುವೆ ನನದುಂಬುಗಲ ಏನನ್ನು ನಮ್ಮೊಂದು ಬಲ್ಲೆ ನಿಕ್ಲಿಗೆ ಮಾತು ಎಡ್ಡೆ ಅವಡು ಸೇರಿನ ಅಭಯದ ನುಡಿಗೆ ಮೈ ಕೊಕ್ಕೇಲುದರಸೆದಿ ಅರದಿಡನ್ನೇ ಕಟ್ಲದ ಗುತ್ತುದ ಯಜಮಾನಿ ಕಟ್ಲದ ಗುತ್ತುದ ಯಜಮಾನಿ ಅಂದರೆ ದಾದ ಆಶ್ಚರ್ಯ ಉಂಟು ಅವ್ವೆ ಜೆತ್ತಿಪ್ಪಿನ ಪೊರ್ತುಡು ಒಂಜಿ ಪೊರ್ಲುದ ಕಣ ಕಟ್ಟಂಡು ನಮ್ಮ ನಮ್ಮದು ಬರ್ಪಣ ಅಪ್ಪೆ ಕಣಟು ಪಂಡಿನ ಪಾತೆರ ಇಂಚಿನ ಭಕ್ತ ಈ ವ್ಯಥೆ ಮಲ್ಪಡ ನಿಕ್ ಸಂತಾನ ಇದ್ದ ಈ ವ್ಯಥೆ ಮಲ್ಪಡ ನಿಕ್ ಆಂಡ ಸಂತಾನ ಆಪುಂಡು ಒಂದು ಅಭಯ ಕೊರಿಯರು ನಿಕ್ಲ ಇಂಚಿನ ಕಣ ಕಟ್ಟಿ ಎಂಕ್ಲ ಅವೇ ರೀತಿ ಕಣ ಕಟ್ಟಂಡು ಇದು ನಮ್ಮ ಭಾಗ್ಯ ನಿಜ ಅಪ್ಪ ಅದು ಎಂಕ್ಲೇಕ ಸಂತಾನ ಆಪುಂಡು ಸಂಶಯನೇ ಇಜ್ಜಿ ಅಪ್ಪಗ ದೇವೇರಿಗೆ ಒಂಜಿ ನಮ್ಮ ಪರಕೆ ಸಲ್ಲಿಸ ಎಡ್ಡೆ ಅಂದು ದಾದೆ ಒಳ ಆಂಡ ಎಂಕ್ಲೆಗ್ ಆಣ ಸಂತಾನ ಆಂಡ ಆ ಬಪ್ಪನಾಡದ ದೇವಿಗೆ ದಂಬೆ ಕಲ್ಲನ್ನು ಒಪ್ಪಿಪಾವನ್ನು ನಮ್ಮ ಪ್ರಾರ್ಥನೆ ಮಾಡ್ತಾಣ ಸ್ವಾಮಿ ದೇವರೇ. ಅರಸು ದುಗ್ಗಣೆ ಊರು ನಾಳುವೆ ಕೊರತೆ ದಾತೆ ಅರಸು ದುಗ್ಗಣೆ ಊರು ಆಳುವೆ ಕೊರತೆ ದಾತೆ ದುರ್ಗಾ ಪರಮೇಶ್ವರಿ ಎನ್ನ ಈ ಮುಲ್ಕಿ ವರ್ಮ ಮಾಗಡಿಗಳಾಯ್ತು ಸತ್ಪ್ರಜೆಕ್ಲೆಗ್ ನಿತ್ಯಲ ಸುಖ ಶಾಂತಿ ಸಂಪತ್ತನ್ನು ಕೊರಲ ಮಂಡದು ಭಕ್ತಿಪೂರ್ವಕವಾದ ಪ್ರಾರ್ಥನೆ ಮಾಡ್ತೊಂದುಲ್ಲೆ. ಈ ತುಳುನಾಡಿನ ನರಮಾನಿ ಆದ ಜನ್ಮ ಇಪ್ಪಡು ನಾಡ ಒಂಜಿ ರೀತಿ ಪುಣ್ಯ ಮಲ್ತಿಪ್ಪೊಡಿಗೆ ಅಂಚಿನ ಒಂಜಿ ಪುಣ್ಯ ಈ ದುಗ್ಗಣ್ಣೆ ಮಲ್ತಿರದವರ್ನಿ ಇನಿ ಮುಲ್ಕೆ ಸೀಮೆದ ವರ್ಮ ಮಾಗಣದ ಅಧಿಕಾರನು ಪತ್ತುನಂಚಿನ ಒಂಜಿ ಯೋಗ ಭಾಗ್ಯ ಈ ಸೇವಂತ ಬತ್ತನ ಒಣ್ಣದು ಯಾನ್ ಅರ್ಥ ಮಲ್ತೊಂಡೆ. ಬಡಕಾಯಿ ಬಾರ್ಕೂರುಡು ತೆನ್ಕಾಯಿ ಚಂದ್ರಗಿರಿ ಸುದೆ ಮುಟ್ಟ ತುಳುನಾಡು ಬಣ್ಣದ ಒಂಜಿ ರೀತಿಯ ಪ್ರತೀತಿ ಉಂಡು. ಈ ತುಳುನಾಡು ಅವಲವಲು ಅವಲವಲು ತುಂಡರ ಸುಳ್ಳಾಗ್ಲು ಆಳ್ವಿಕೆ ಮಲ್ತೊಂದುಲ್ಲೇರು. ಅಂಚೆ ಕಾರ್ಕಳ ಭೈರವರ್ನಾಗ್ಲು ಮುಲ್ಕೇಡು ಚೌಟೇರ್ನಾಗ್ಲು ಈ ಮುಲ್ಕೆ ಸೀಮೆಡು ಆನುವಂಶಿಕವಾದ ಎಂಕ್ಲು ಮುಲ್ಪದ ಅಧಿಕಾರ ಪತ್ತು ಜಿನ್ಲ ದೇವರನ ಅನುಗ್ರಹಡು ಮುಲ್ಪ ಸೇವಂತರಾಯನಂಚಿನ ಎಂಕು ಮುಲ್ಪದ ಅಧಿಕಾರ ಬತ್ತನು ಇಂದು ದೇವರನ ಅನುಗ್ರಹಂದೇ ಬನುಡಾತಿ ಎಂಚನೆ ಇಪ್ಪಡು ಎಂಕುಲ್ದಲ್ಲ ಅರಸುಲ್ನಾಗ್ಲಿಂದ ಪಂಡೋದು ಬೋಪುಲೆಕ ಇಜ್ಜಿ ಎಂಕ್ಲೆಗೆ ಇರಲ ಪಗೆಮಾನಿ ಇರಲ ಇಜ್ಜಿ ಎಂಕ್ಲೆಗೆ ಬೊಕ್ಕರೇನ ಬೊಡ್ಚಿ ಎಂಕ್ಲೇನೆ ಬೊಕ್ಕರೆ ಕೊರ್ಪುಜಿ. ಈ ಮುಲ್ಕಿ ಸೀಮೆದ ಒರ್ಮ ಮಾಗನೆಡು ಆ ದೇವರು ಏತು ಸಂಪತ್ತನ್ನು ಕೊರ್ತೀರಾ ಆ ಸಂಪತ್ತನ್ನು ಮಾತೆರ್ಲ ಪಟ್ಟದು ಸುಖ ಸಂತೋಷ ಕಾಲ ಕರಿಯೊಂದುಲ್ಲ ಅನ್ಪಡೆ ಎನ್ನ ಮನಸ್ಸಿಗೆ ನೆಮ್ಮದಿ. ಆಂಡ ದಾನ ಮಲ್ಪುಡೆ ಬಲ್ಲೆಗೆ ಯೋಚನೆ ಮಲ್ಪುನಾಗ ಕೋಲ ಆಯನ ನೇಮ ಅಂಕ ಗಗ್ಗರ ನಾಲೂರು ದರದುಳೆ ನಾಡುದ ಕಂಬುಳ ನಾಲೂರ ದರದುಳೆ ನಾಡದ ಕಂಬಳ ಮೂಲು ದಾಂತಿಲ ಕುಂದುಲ ಮೂಲು ದಾಂತಿಲ ಕುಂದುಲ ಕೋಲ ಆಯನ ಮೇವ ಅಂಕ ಗಗ್ಗರ ಬೆಗಿ ಗೋಲು ತಗರಿ ಕೇಳಲ ಕೊರತೆ ಒಂಜಿ ಮುಲ್ಕಿ ಸೀಮೆಡಿತ್ರ ವರ್ಮ ಮಾಗಣದ ಅಧಿಕಾರ ಎನ್ನ ಕೈക്ക് ತಿಕ್ಕಿ ಬಕ್ಕ ಹಿರಿಯಾಗಲೇ ನಡತೊಂದು ಬತ್ತನಂಚಿನ ಆ ಒಂಜಿ ನಡತೆಗೆ ವಾ ಒಂಜಿ ಕುಂದು ಕೊರತೆಲ ಬರಿಯರ ಬಲ್ಲಿ ಬಂಡದು ಭಾರಿ ಪೊರ್ಲುಡು ಆಳ್ವಿಕೆಯನ್ನು ಮಲ್ತೊಂದು ಬತ್ತೆಯಾನು ಒಯ್ಟು ಕಡಿಮೆ ಆತನ ಬಲ್ಲೆಗೆ ಮೂಲು ದೇವಸ್ಥಾನದ ವರ್ಷಾವಧಿ ಜಾತ್ರೆಗಳು ಅವೇನು ಭಾರಿ ಪೊರ್ಲುಡು ವಿಜೃಂಭಣೆ ನಡಪ ಒಂದುಲ್ಲೆ ಅಂಚ ಒಂದು ಅವೇ ರೀತಿ ಈ ಕೋಲ ಭೋಗ ಬಂಡದ ಕೊರಡತ್ತೆ ದೈವ ದೇವರಿಗೆ ದೈವ ದೇವರಿಗಳ ಅಂಚಿನ ಕೋಲ ಭಾಗ ಭೋಗಾದಿಗಳೇನು ಪ್ರತಿ ವರ್ಷ ಪ್ರತಿ ಕೊರೊಂದುಂಡು. ಅಂಚನೆ ನಾಗರ ಪಂಚಮಿದಾನಿ ನಾಗರಗಳಿಗೆ ಪೇರು ಬೈಪುರಂಚಿನ ಆ ಒಂಜಿ ಉತ್ಸವ ಅವು ಭಾರಿ ಗೌಜಿನ ಮೈ ಊರು ನಡತೊಂದುಂಡು. ವೈಕ್ಲ ತೊಂದರೆ ಇಜ್ಜಿ ಆಟ ಆಯನ ಅಂಕ ನನಂಜಿ ಬೊಕ್ಕಂಜಿ ಇಂದು ಸಾಂಪ್ರದಾಯ ಪ್ರಕಾರ ಮುಲ್ಪ ನಡತೊಂದುಂಡು. ಆಂಡ ನಿನ್ನ ಮಾತ ತೂದು ಯಾನು ಸಂತೋಷ ಪಡೆಯನ್ಲ ಒಂಜಿ ವಿಚಾರಡು ಮಾತ್ರ ಇಂಕ ಭಾರಿ ಯತೆ ಅದು ಬೋಯ್ತಿರ್ನತ್ತಿ ದಾನ ಮಲ್ಪುನೆ ಪಲ್ಲೆಗೆ ನರಮಾನೆಗೆ ಈ ಯತೆ ಬಂದ್ಪುಣ ಉಂಡತ್ತಿ ಅವು ಒಂಜಿ ಮರಕ್ಕೆ ಬಂಧನಿಗೆ ಬತ್ತಿರ್ಲೇಕ ಮರಕ್ಕೆ ಬಂಧನಿಗೆ ಬತ್ತರೆ ಅಂದ್ರೆ ಅವು ಬಕ್ಕ ಆ ಮರ ಏಳಿಗೆ ಪೂಜಿ ಅಂಚನೆ ನರಮಾನಿನ ಉಡಲ್ದು ದಾನ ಒಂಜಿ ಬೇನೆ ದಿಂಜಿದ ಆ ನರಮಾನಿ ಬೊಕ್ಕ ಬರ್ಕತ್ತಾ ಪೂಜಿ ಎಂಕು ಮುಲ್ಪ ಬದುಕು ಭಾಗ್ಯದ ಬತ್ತಿಗೆ ವಾತ್ ಒಂಜಿ ತೊಂದರೆ ಇಲ್ಲ ಇಜ್ಜಿ ಆಂಡ ಇತ್ತೆ ಕೆಲವು ಸಮಯ ಹಿಡಿದು ಬೊಕ್ಕ ಒಂಜಿ ಯತೆ ನಾನು ಕುರೆ ಒಂದು ಪುಣ್ಯಾತ್ಮನೆ ಬೇತೆ ಓಲತ್ತು ಒಲೆ ನಮ್ಮ ಮುಲ್ಪಾಡ್ದು ತೆನ್ಕಾಯಿ ಮೈತು ಆ ಪಣಂಬೂರು ಉಂಡತ್ತ ಆ ಪಣಂಬೂರುಡು ವರ್ಷಂ ಪ್ರತಿ ಭಾರಿ ಗೌಜಿಡು ಕಂಬಳ ನಡತೊಂದುಂಡು. ಪಣಂಬೂರುಡು ಹತ್ತು ಮೂಲೆ ಸುತ್ತ ಮುತ್ತ ಅವಳು ಮೂಲು ಮಂಡದ ಮಾತ ಕೇಳೊಂದುಳ್ಳೆ ಕಂಬಳ ಕೆಲವು ಗಡಿಟ್ಟು ಮಾತ್ರ ನಡತೊಂದುಂಡು. ಕೆಲವು ಗಡಿತ ವಿಚಾರನು ಬುಡ್ಕ ಇಂದು ನಮ್ಮ ಕೈತಲ್ಪದ ವಿಚಾರ ಪಣಂಬೂರುದ ಭಾರಿ ಗೌಜಿದ ಅಲ್ಪದ ಅರಸು ವರ್ಷಂ ಪ್ರತಿ ಕಂಬಳ ಮಲ್ಪ ಒಂದುಲ್ಲೆಗೆ ನಮ್ಮ ಈ ಮುಲ್ಕಿ ಸೀಮೆಡು ಉಂಡ ಬಲ್ಲೆಗೆ ನಮ್ಮ ಊರ್ದ ಜವಣರಿಗೆ ಓಲಾನ ಕಂಬಳನು ತೂವಡುಂಡ ಮುಲ್ಪಾಡ್ದ ಅಡಿಗೆ ಹೋಗಡತ್ತಂದೆ ನಮ್ಮ ಉಳುದು ಮಲ್ಪೆರ ಆಪುಂಡ ಅವ್ವಂಜಿ ವಿಚಾರ ಮಾತ್ರ ಇಂಕ ಭಾರಿ ಬೇಜಾರಾದ ಹೋಯ್ತಿಂದು. ಈ ಹಿರಿಯಾಗ್ಲ ಇನ್ನೊಂಜಿ ದಾಯ ಮುಲ್ಪ ಕಡಿಮೆ ಮಲ್ತೇರಿ ಒಂಜಿ ಕಂಬಳ ಕರೆಗಡಪಾದ ದುಂಬೆ ಮಲ್ತೊಂದು ಬತ್ತದು ಇರ್ನಂಡ ಐನೇ ಯಾಲ ಐತೆ ಮುಂದರ್ಸ ಒಂದು ಪೋತು ಏನ ದಾದ ಮಲ್ಪುನು ಈ ಕಂಬಳನ ಎಂಚ ಮಲ್ಪುನೆ ಅವಳೊಂಜಿ ಕಂಬಳ ಮೂಲೊಂಜಿ ಕಂಬಳ ಯಾರ ಗೊತ್ತಿಜ್ಜಿ ಓಲಾಲ ಒಂಜೇ ದಿಕ್ಕಡ ಕಂಬಳ ಅವಡು ಅಂಚಾದು ದಾದ ಮಲ್ಪೊಲಿ ಬಂದು ಯಾನು ಯೋಚನೆ ಮಲ್ತೊಂದುಲ್ಲ ಏನೆ ಆ ವಿಚಾರವಾದ ಯೋಚನೆ ಮಲ್ಪುನು ದಾದ ಮಲ್ಪ ಈ ಬೂಬೇನ ಅಂದು ಮಲ್ಲ ಸೊರಟ್ಟು ಲೆತ್ತಾರೆ ದಾಯಂದಂದ ಜಾಯಿಜಿ ನಂಗೆ ಕೆಲಸನೇ ಬಿಸತಿ ಬತ್ತುನು ತೆಲ್ಲ ಕುಳ್ಳವನು ಏರನ ಪನ್ಪರ ಆಯನ ಬಂಜಿಗೆ ಬಿಸತಿ ಯೋಗ ಅಂದ್ರೆ ನಿನಗೆ ದೈಕಲ್ನ ಮೌನದಿಂದ ಗೊತ್ತಾ ಬುಜೆ ಅಂದಾಗ ಬಂದರೆ ದಾದನ ಬಾರಿ ವಿಚಿತ್ರ ಒಂದುಂಡು ಎಂಕಲು ಪೂರ ಇತ್ತ ಆಯ ಚಾವಡ್ದು ಉಲ అయిపోయినట్లు ఇంబి ಬತ್ತವಳ್ಳಿ ದೈಕಲು ದಾರ ಬಾರಿ ಮಂಡೆ ಬೆಚ್ಚಡು ಉಲ್ಲೇರು ಸ್ವಾಮಿ ತೆಲಿಕೆದು ಒಡ್ಡ ಮುಲ್ಕೆಗೆ ಬೋಡು ಒಂದು ಗೊತ್ತುಂಡು ಅಂಡ ಈರೇ ಈ ನಮ್ಮನೆ ಅಸ್ಕದು ಕುಲ್ಲಿಯರಡ ಎಂಕುಲ್ ದಾನ ಮಲ್ಪೋಡು ದಾದನ ಒಂದು ವಿಷಯದ ಬಗ್ಗೆ ಬಾರಿ ದಾಯಟ ಮಾಲ್ಪುಡ ನಮ್ಮ ನಿರಪಣಂಬೂರುಡುಂಡು ಯಾಕಂಬುಣ ಕೊರತೆ ನಮ್ಮ ಊರುಡು ಕೊರತೆ Thank you. ಕುರಬುಂಡು ಎನ್ನೋಡಲಡಾರಿ ಕುರೆ ಉಂಡು ಎನ್ನ ಉಡಲಡು ಎನ್ನುಡಲ ಊದಿನೊಳಿ ಏ ಬಲ ಮೋರಿ ನಂಜ ಕಮ್ಮಿ ದಾದವು ನಂಗೆ ಒರಿ ನಂಜ ಕಮ್ಮಿ ದಾದವು ನಂಗೆ ನಿರತ ಪಣಂಬುರುಡುಂಡುಯ ಕಂಬುಳ ತಾನೆ ಬಲ್ಪೋಲಿ ನಮ್ಮ ಈ ಮುಲಿಕೆದ ಅರಮನೆದ ನಾಲು ಬೋಧಿಗದ ಕಮ್ಮದಲ ಕೈತನಗಲು ನಿಗಳು ಎನ್ನ ಆಡಳಿತಗೆ ನಿಗು ಒಂಜಿ ಆಧಾರ ಸ್ತಂಭವನ್ನು ನಾವು ತಪ್ಪು ನಾವು ಸತ್ಯ ಸ್ವಾಮಿ ಎನ್ನ ಉಡಲ್ದು ದಾದನಾ ಒಂಜಿ ಬೇನೆ ಉಂಡು ಬನದ ಅರ್ಥ ಮಲ್ತೊಂಡಂಚಿನ ನಿಗಳು ಈ ಸಂದರ್ಭಡು ಈ ರೀತಿ ಬತ್ತು ಕೇಂದ್ರ ಮನಸ್ಸಿನಿತ್ತರಂಚಿನ ಬೇನೆನು ಪನುಡಾಯನವು ಎನ್ನ ಕರ್ತವ್ಯ ಯೋಚನೆ ಮಲ್ಪುನ ಅರ್ಲತ್ತು ಕಂಡಬಟ್ಟೆ ಅಡಿಟ್ಟು ಪೋಡುಂದು ಎಂಕ್ಲೆ ಮನಸ್ ಮೋನೆ ತುನ್ನ ಗೊತ್ತಾಗ್ತದಪ್ಪ. ಬೇಜಾರ ಬೇತೆ ಉಲತ್ತು ನಮ್ಮ ಈ ಮುಲ್ಕಿ ಭಾಗನೆ ಸ್ವಾಧೀನ ಮಲ್ತ ನೋಡು ಬಂದದು ಏರಾನ ಭಗವಾನಿಯರು ಬರ್ಪೇರು ಬಂದದು ಎಂಕಿಯತೆ ಆಯ್ನೆತ್ತು ನಂಕ ಭಗವಾನಿಯರು ಏರುಲೇರು ಬಂದ ತುಳುನಾಟಿತ್ರಂಚಿನ ಪ್ರತಿ ಅರಸುನಗಲ ನಮಡ ಒಂಜಿರಿ ಪಿತ್ತಿದ ಎಡ್ಡೆ ಪುಡೆ ಉಳ್ಳೇರು ಅತ್ತ ಏನ ಈ ದುಗ್ಗನ ಸೇವಂತನಿಗೆ ಮಾತೆಲ್ಲ ಅಜಾತ ಶತ್ರು ಬಣ್ಣದುಲ್ಲೇರು ಶತ್ರುಲೇಜಿ ಬಿಡು ಆ ವಿಚಾರ ಇಂಕ ಬೇನೆ ಆಯ್ನೆತ್ತು ಯೋಜನೆ ಮುಳ್ಪಡ್ದು ತೆನಕಾಯಿ ಮೈಟ್ ಪಣಂಬೂರು ಉಂಡತ್ತ ಪಣಂಬೂರು ನಂಗೆ ದೂರದ ಊರಂತ ಆ ಪಣಂಬೂರುಡು ವರ್ಷ ಪ್ರತಿ ಭಾರಿ ಗೌಜಿಡಿ ಕಂಬಳ ನಡತೊಂದು ಆ ಕಂಬಳದ ಕತೆ ಕಂಬಳಗ ಬಚ್ಚದಲ್ಲ ಬರಾಜಿ ಚೂರು ಕುಳ್ಳವನು ಅಲ್ಪ ಪೂರ್ತಿ ಓಲ್ಲ ಎಡ್ಡ ಜಾಗೆ ಬೋನ ಅಂಚ ಮಾತ ಪಾಯರಬಲ್ಲಿ ದಾನೆಲ್ಲ ಹೆಚ್ಚು ಕಡಿಮೆ ಆಯ್ನ ನಮ್ಮ ಈ ಊರಿಗೂ ಊರ್ದ ಗೌರವ ಕುಂದು ಯಾನು ದಾಯ ಮಂಡೆ ಕಂಬಳ ಅವನು ಭಾರಿ ಗೌಜಿಡಿ ಕಂಬಳ ನಡತೊಂದುಂಡು ನಮ್ಮ ಈ ಮುಲ್ಕಿದ ಒರ್ಮ ಮಾಗಾಣಿದವಳ ಇಡು ಈತರಂಗೆ ಕಂಬಳ ಬಂದ ಮಾತನ ಬಲ್ಲಗೆ ಅದು ಯಾನ ಮೂರಲ್ಲಿ ಭಾತ ಮನೆ ಭಾತ ಆತ ಅಂಚಾನೊಂದು ಹಿರಿಯಾಗ್ಲೇ ಕಾಲೊಡ್ದೆ ನಡತೊಂದು ಬತ್ತನಂಚಿನ ಒಂಜಿ ಕಟ್ಟುಕಟ್ಟಳೆ ಅತ್ತ ಆ ಕಟ್ಟುಕಟ್ಟಲೆ ಮೀರು ನಂಚಿನ ಆ ಒಂಜಿ ಸಾಧ್ಯತೆ ನಂಗೆ ತೋಜ್ಜಿ ಅಂಚ ಅದು ಯಾನು ಎತ್ತೆ ಮಲ್ತೋದಿತ್ತೀನಿ ನಮ್ಮ ಊರ್ಲ ಅಂಚಿನ ಒಂಜಿ ಕಂಬಳ ಮಲ್ಪೋಡಿತ್ತಲೇ ದಾದ ಮಲ್ಪುಗ ಏಳನ ಮಾತ ಕೇರ್ನಾಗ ಬಂಡೇರಿ ಆ ಕಂಬಳ ಅಲ್ಪ ಆಪುನೇನು ಇಡೇ ಕಣದ ಬರಡು ಅಂಡದು ಅವು ಎಂಚ ಅಲ್ಪದ ಮಂಜೋಟಿದ ಮೂಜಿ ಬುಂಡಿ ಮಣ್ಣಿನ ಪೋತುತ್ತ ಶಕ್ತಿ ಧೈರ್ಯಡು ಪತೊಂದು ಬತ್ತಗನ್ನ ಈ ಊಟ್ಲ ಕಂಬಳ ಮಲ್ಪೋಲಿ ಮನ್ಪಂಚಿನ ವಿಚಾರನು ತಿರುಪಾಯಿರಿಕೆಲ ಬುಡಿ ಕರಕರಿ ಎಂಕುಳು ಬುಡಿ ಬುಡಿ ಕರಕರಿ ಬುಡಿ ಬುಡಿ ಯೋಚನೆ ಮಾಡ್ತೊಂದು ಕುಲ್ಲನ್ನ ಯೋಚನೆ ಮಾಡ್ಬೋಡಾದ ಬತ್ತಲು ಅಂದಯ್ಯ ಇನ್ನು ದುಂಬೆ ಏನೊಂಜಿ ಪಂತ್ವಾರಡ ಆಯಲ್ಲ ಇನ್ನೆಲ್ಲ ಯಾರ ಅಡ್ಡಿ ಜನ ಸೇರಂದ ವಾ ಊರ್ದ ಕಂಬಳ ಬುಡಿ ಒಲ್ಪರ್ದವನ್ನ ಪತ್ತವರೆ ಆಯ್ ಒರಿಯೇ ಯಾರು ಬೊಕ್ಕ ಎನ್ನ ಕೊದಂಟಿ ಕೂಸನ ವಿಷಯ ಇರೋ ಗೊತ್ತುಂದ ಏನೋಳ ಕೊದಂಟಿ ಬತ್ತೊಂದು ಪೋಯಂಡ ಏರ್ಲ ಎಂಕೆದಿರಿದ್ದಿ ಇತ್ತೆ ಮೂಜಿ ಪುಂಡಿ ಮಣ್ಣು ಕೊನತ್ತಿಂದ ಅವಳ ಮಂಜಡಿದ ಅವಳು ಬಂಜಡಿದ ಕೊನತ್ತನ ಮೂಲ ಕಂಬಳ ಮಾರ್ಪಿನ ಆಪುಂಡ ಆಪುಜಿ ಕಟ್ಟಿದ ಗಣಪತಿ ಕಂಬಳ ಕಟ್ಟಿದು ಕಟ್ಟಿದು ಸೋತು ಹೋತು ನಾನು ಎನ್ನದಿ ಓಹೋ ಒಂದು ಈ ತೆಲ್ಲಿ ಕಾವಂದರೆ ದುಂಬೆ ಹೊಂತೊಡಿ ಆ ಕಂಬಳತಿ ಓಲಾಬಿನ ಪಣಂಬುರುಡಿಯ ಈ ದಮ್ಮು ಕಡದ ಸೈಪಾಲ ಮಾರೆ ಕಂಬಳ ಓಲಾಬಿನ ಪಡಮೂಡು ಪಡಮೂಡು ಕಂಬಳ ವಾಲಕ್ಕ ಈ ಸರ್ತಿ ನಮ್ಮ ಊರು ಮುಲ್ಕೇಡಾಪುಲ ಕಯಾಣ ಮಲ್ಪ ದೊಣ್ಣೆ ದೂಮಣ್ಣೆ ಉಲ್ಲೇನ ದೊಣ್ಣೆ ದೂಮಣ್ಣೆ ಉಲ್ಲೇನ ಆ ಕಂಬಳನು ಪಡು ಪಣಮುರ್ದ ಅವೇನೇ ಕಟ್ಟಿದೆ ತೀರ್ಥೊಂದು ವರ್ಷ ಬೇಲೆಯನ್ನು ಸತ್ಯ ತೈ ಪಾತ್ರ ನಿಘಂಟು ಶಹಬಾಸ್ ಚಬೋ ಮಂಡೆ ಮಂಡೆ ಗದ್ದದು ಗತ್ತಿಡು ದಂಡು ಕೂಡುದು ನಡೆದ ಕಂಬುಳ ಕೊಂಡೆ ಬರ್ರ ದಂಡು ಕುಡಿದು ನಡೆದ ಕಂಬುಳ ಕೊಂಡು ಬರ್ರ ತುಂಡು ಜವನರೇ ನುಡಿನ ಕೇಂದ್ರಿ ನಿಗಲ್ನ ಪಾತ್ರರು ಕೇಂದ್ರ ಎನ್ನ ಉಡಲಿಗೆ ಭಾರಿ ಸಂತೋಷ ಆದ ಹೋಯ್ತು. ಒಂಜಿ ರೀತಿದ ಬೇನ ದಿಂಜಿದಿತ್ತನಂಚಿನ ಎನ್ನ ಉಡಲಿಡು ಇತ್ತೆ ಸಂತೋಷ ಒಂದು ಉರ್ಕದಂದುಂಡು ಬನ್ನಲ್ಲ ತಪ್ಪ ಒಂದು ದಾಯಿ ಬಾಯಿಡು ಪನ್ನಂಚಿನ ಪಾತ್ರನು ಕಾರ್ಯರೂಪಡು ಮಲ್ತು ದೊರೆಪಾವನಂಚಿನ ಶಕ್ತಿ ಸಾಮರ್ಥ್ಯ ನಿಗಲ್ದ ಉಂಡು ಮನ್ಪುನಿ ದುಮ್ಮತ ತೆರಿಯೊನ್ನೆ ಬಂಡಿ ಪಾತೆರಗು ಕೋಡೆಗೆ ತತ್ವವಿಜಿ ಐದಾವರ್ಣಿ ನಿಗಲು ಬನ್ನ ಪಾತ್ರ ನಡಪರಿವನ್ನ ಭರವಸೆ ಎಂಕೊಂಡು ನನ್ನ ತಪ್ಪಾಯ ನಪ್ಪ ಅಂಚ ನನ ನನಮಿತ್ತಿಗೆ ನಮ್ಮ ಈ ಮುಲ್ಕಿ ಸೀಮೆದ ಉಳೈಡೆ ಕಮ್ಮುಳ ಅಪನಂಚಿನ ಅವಕಾಶ ಮಲ್ತು ಕೊರ್ಪಾದು ಮನ್ನಾಗ ಬೊಡ್ಚಿ ಬಂದ ನಾನು ಪಿರಾಯ ಯಾರ್ಪೇದು ಆಲೋಚನೆ ಮಾಡ್ಕೊಂಡು ನಿಖಿಲತ್ತು ನಲ್ಲಾವಂತ ಜವಣ ಇತ್ತಿನ ಒಟ್ಟು ಸೇರ್ಸಲಿ ನಿಖಿಲ ಜೊತೆ ಹಲ್ಲ ಬರ್ಪೆ ಮಾತೆರ್ಲ ಒಟ್ಟಾದಿ ಆ ಪಣಂಬೂರಿಗೂ ಹೋದು ಅಲ್ಪಡ್ದೆ ಆ ಕಂಬಳಾಗಿ ಓಡಾಪಣಂಚಿನ ಆ ಮಣ್ಣು ಐನು ಪತ್ತೊಂದು ಬರಡು ಏರೇ ತಲುಪೇರ ಬತ್ತೆ ನಮ್ಮ ಶಕ್ತಿ ದಾನೆ ಮಾಡಿದಾಗ ಪತ್ತೊಂದು ಪದಕೊರಡು ಎದುರು ಬರುವೇನ ಯಾವಿಯ ನಿನ್ನ ಭರವಸೆ ಎಂಕಿಜ್ಜ ಈ ಇನಿಗೊಡದೆ ಏಪ ಇತ್ತನೇ ಎನ್ನ ಜೀವ ಇಂಚ ಉಂಡು ನೆನ್ನೆಡೆ ಬೀಸತಿ ಪಡುವನೆ ಪಾಡುವೇನೆ ಪಾಡುವನೆ ಎಂಚನೆ ಬರಡು ಅಂಚದನ ಬಾಯಿಡು ಪಾತೆರ್ನತ್ತೆ ಕಾರ್ಯರಂಗೊಡು ಹುಟ್ಟಿನ ಜೇಳಾಯುರುದ ಮರ್ಮಾಯೆ ಮಂಜಣೆ ಬಿರುಸೆ ಮರ್ಮಾಯೆ ಮಂಜಣೆ ಬಿರುಸೆ ಒಕ್ಕೆಲಾಯೆ ಬೀರೆ ಮರ್ಮಾಯೆ ಮಂಜಣೆ ಬಿರುಸೆ ಒಕ್ಕೆಲಾಯೆ ಬಿರುಸೆ ದೇಯಿನೊಲು ಮೆಡು ಹುಟ್ಟಿನ ಮಂಜಣೆಯೇ ನರಮಾಣಿಯಾದ ಹುಟ್ಟಿಯನು ಆಯ್ ಉನೋಡು ಉನೋಡು ನಾಂಡ ಬೆಣು ಬೆನಂದೆ ಇತ್ತನ ನರಮಾಣಿಗೆ ಒಣಸು ಮಲ್ಪನ ಹಕ್ಕಿಜ್ಜಿ ದುಂಬುದಾಕ್ಲೇನ ಅನುಭವದ ಪಾತೆರ ಎನ್ನ ಮಾಮಣ್ಣೆ ಈ ಕೇಳೋರು ಗುತ್ತದ ಯಜಮಾನಿ ಅತ್ಯಂತ ಏಪಲ ಒಂಜಿ ಪಾತೆರ ಹೊಣುತ್ತೇರು ಬಾಲೆ ಮಂಜಣ ನರಮಾನಿಗೆ ದೇವೇರ ಕೊರ್ನೆ ಬಂಜಿ ಒಂಜಿ ಆಂಡ ಕೈ ರಡ್ಡು ದೈ ರಡ್ಡು ಕೈಟ್ಟು ಬೆಲ್ಲ ಒಂಜಿ ಬಂಜಿನ ದಿಂಜಾಲ ಆ ಪಾತೆರ್ ನಾನು ನೆನಪು ದೀನೇ ಅಂಚನೆ ಈ ಗುತ್ತನ ಬತ್ತದ ಸೇರೆ ಬುಕ್ಕ ನಿತ್ಯಲ ಏನದಾಪನ ಕೆಲಸ ಮುಲ್ತೊಂದೇ ಉಲ್ಲೆ ಇಡೀ ಬಂಡೇರು ಮಾಮಿ ತಪ್ಪು ಹೊಣಾಡು ಮಗ ಮಂಜಣ ಅಂತ ಅಂಚ ಕತ್ತಿ ಬತ್ತೊಂದು ಗುಡ್ಡೆಗೆ ಬಿದಾಡಿಯೇ ತಪ್ಪುನು ಕಡ್ತೆ ಕಟ್ಟ ಮಲ್ತದು ದಿಯೆ ಬಚ್ಚಲ ಅರಪ ಅರಸಲಾದ ಕುಲ್ಲು ದಿಪ್ಪುನಾಗ ತೆರೆದ ಮಂಜಣೆ ತೂದು ದೂರಡು ಮಂಜಣೆ ತೂದು ದೂರಡು ನುನಿ ಪೊಡಕುಲೆನ ಬಿರ್ದನಂದಿದಿ ಒರೆ ಪೊಡಕುಲೆನ ಬಿರ್ದು ನಂದಿದೆ ಬರುವೆ ತಪ್ಪುದ ಕಟ್ಟದಿ ಊದಿತ್ತೆ ಕಾತೊಂದು ಪುಲ್ಯಖಂಡೆ ಎನ್ನ ಬಂಜಿ ದಿಂಜಾರ ಹಲಾದು ಎನ್ನಪ್ಪೆ ದುಗ್ಗಕ್ಕೆ ಬಳಸನ ತಂಜಣ ಒಲ್ಪ ಮಾದು ಹೋಗ್ತಂಡೆ ಹೊಣದೆ ಗೊತ್ತಿಜ್ಜಿ ಅಂಚ ಬಡವುಲ ಶುರುವಾತಂಡು ಬಚ್ಚೆಲ್ಲ ಉಂಡು ಅರಪ್ಪಾಡು ಹೊಣದ ಮರತ್ತ ಇಟ್ಟು ಕುಲ್ಯರ ಫಿದಾಡುವನೆ ಇಷ್ಟ ಕೆಲವು ಜನ ಜವನೇರು ಬತ್ತೊಂದಿಲ್ಲ ಇದು ಸಾದಿ ಪೋಪನಕ್ಲು ಬರ್ತೀನಿ ಸ್ವಾಭಾವಿಕ ಅಂಡ ಮಾತಾಡ್ಲಕ್ಕ ತೀಜವನೇರು ಹೊಂಟುನಕ್ಲ ಕ್ರಮತ್ವನಗನೇ ಮನಸ್ಸು ಹುಟ್ಟೊಂದುಂಡು ತರೆ ದೆರ್ತದು ತಿಗಲ ಮಲತ್ತದು ಕೈನಿ ಬೀಜೊಂದು ಜಾನದುಂಬು ಜಾನದುಂಬು ಹಕ್ಕರಡು ಮೇರೆ ಒಂದು ಲೇರು ಹೊಂಟು ಸ್ಪಷ್ಟ ಮೆಕ್ಲೆನ ಬಿರ್ದೆನ ನುರಿಪೋಡು ನುರಿಪೋಡು ನಂಡ ಅಕ್ಲಿ ಇಡಕ್ಕೆ ಬರೋಡು ಅಕ್ಲು ಬತ್ತಿ ಬುಕ್ಕ ಬುಕ್ಕ ಧರ್ಮ ನಮಸ್ಕಾರ ಕೊರ್ಪುನ ಅಭ್ಯಾಸ ಇಜ್ಜಾಡು ಕೊರ್ಪುನ ವಸ್ತುಲೇ ಇಜ್ಜಿ ಪೂರ ಅವಳು ಮಲ್ಲಜ್ಜಿ ಸೂನಗ ಒಡೆಯಡ್ದೋರಿ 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 ಕಂಗದ ಜವನಿ ಹೆಚ್ಚಿಗೆ ಮಾತಾಡ್ರಿ ಕಡೆ ಸುದ್ರಿತ್ತೆ ಎಂಕ್ಲು ತಾದಿರ ಅಡ್ಡ ಉಂಟು ಹಾಕಲಿ ದೀತಿರಡ ಈರೇನು ಉಂಟಾಯದೆ ನೆತ್ತೆರು ಬೆಚ್ಚ ಚೌಲೆ ಅವ್ರದ್ದು ಬೋದೆತ್ತದ ಅವಳು ಅಂಚಾಂಡ ಈರೇನ ನೆತ್ತೆರಿ ಚೌಲಿಲ ಆಪುಂಡಿ ಆಪುಜ ಇಂಬ್ಯಾಗ ಒರೊರ ಇಂಚ ಆಪುಂಡಿ ಅರ್ಧಗಳೇ ಕರಿನ ಬುಕ್ಕುಂದು ಅಂಚ ಇಪ್ಪುಜಿ ದುಂಬ ಒಬ್ಬೊಂಜಿ ಕೆಲಸದ ಇತ್ತು ಫೇರ್ಲಂಗನೆ ತೋಜುಂಡತ್ತ ದೂರ ಬಿದಾಡಿಯಾರು ಮರಿಮಲ್ಲ ಅದೇ ಪಲ್ಲೆ ಎಂಕುಲು ಬಿದಾನಲ್ಲ ದುಂಬು ಜನ ಊರು ಹೋಗೋತ್ತು ನನಗೆ ನೆರೆದ ಅಂಚೆ ತೆನಕಾಯಿ ಬೋಂಡ ಪಣಂಬೂರು ಹಾ ಪಣಂಬೂರಿಗೆ ಬಿದಾಡ್ನ ಎಂಕುಲು ಪಣಂಬೂರುಗು ಹಾ ದುಂಬೋರಿ ಬೋತೆಗೆ ಅಂಚ ಬಿದಾಡ್ದಿನತ್ತು ಎಂಕು ತಮ್ಮಲೇನ ಅವು ಎಂಕು ಪಣಂಬೂರು ಹೋಯ್ಲಾಗ ಒಂದು ಗಾದೆ ಆ ಗಾದೆ ಎಂಕು ಅಂಚ ಬಾರಿ ಮಲ್ಲ ಕೆಲಸ ಬಿದಾಡ್ನಕುಲು ದಯಪಂಡ ಎಂಕುಲು ಮತ್ತೆ ಮುಲ್ಪದ ಯಾಕಲು ಮುಲ್ಕಿದಾಕಲು ಇವ್ರದಾಕಲು ಅಲ್ಪ ಬಾರಿ ಮಲ್ಲ ಕಂಬಳ ಮಲ್ಪೊಡು ನಿಂಗೆ ಸೇತೇರಿಂಡು ಎಂಕುಲ ದನಿಕುಲೆಗ್ ನೂರು ಕಂಬಳ ಮಲ್ಪೊಡು ಆಸೆ ಆತಂಡು ಐಕವಾದ ಉಂಟವಡು ಮುಲ್ಪ ಸುರು ಸುರು ಮಲ್ಪೊಡುಂದು ಅಲ್ಪ ಐಕ ಎಂಚಿನ ಎಂಚಿನ ಮಣ್ಣು ಮೇವು ಮಂಜೊಟ್ಟಿ ಮಣ್ಣು ಕೊಂಡು ಬರ ಎಂಕುಲು ಬಿದಾಡ್ನ ಮುಲ್ಪ ಸುರು ಮಲ್ಪ ನಿಕ್ಲ ಬಿದಾಡ್ದನ ಎಂಕು ಮಣ್ಣು ಮೇರ ಬಿದಾಡ್ನ ಗೊತ್ತು ನಿಕ್ ಇತ್ತೆ ಸುರುವಾತಿ ಜಡು ಸುರು ಸುರು ಹೋದು ಸುರು ಆತಿತ್ತು ಒಂತಂತ ಸುರು ಆತು ನಿಕ್ಲ ಜವಾನಿರು ಕಿನ್ನೆ ಇಂಚಿನ ಏತ್ ಮಲ್ಲ ಉಪಕಾರ ಅವಳು ಮಲ್ಲ ಉಪಕಾರ ಕಿನ್ನೆ ಉಪಕಾರ ಎಂಕುಲು ಎಲ್ಲಿ ಎಲ್ಲಿ ಉಪಕಾರ ಮಲ್ಪುನ ಎಂಕ್ಯ ತು ಯಾರು ಹೊರ್ತು ಮಧ್ಯಾಹ್ನ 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 ತಡೆ ಪೂಜಿ ಒಂಜಿ ಮೇಡಿದ ಬಡವು ನಡಂಜಿ ಮೇಡಿದ ಬಚ್ಚ ಅವೆಡಿದ ಅವರ ತುಲಿ ತಪ್ಪುದ ಕಟ್ಟ ತಪ್ಪುದ ಕಟ್ಟ ದೆತ್ತು ಹುಂಗುನ ತ್ರಾಣ ಅಯ್ಯ ಕಟ್ಟದಿದ್ದೀನಿ ಇಲ್ಲಡಿ ಈ ತುಂಬಾ ತಪ್ಪು ಕಟ್ಟದ ಕಟ್ಟದಾತಂಡೆ ಎಲ್ಲಿ ಮಲ್ತಂದ ಅಂಚ ಆ ತಪ್ಪುದ ಕಟ್ಟ ಯಾನೆ ತಪ್ಪು ತುಂಬುಣ ಎಲ್ಲ ಈ ತುಂಬಣ ಅಜ್ಜಿ ಈ ತುಂಬಡ್ತಿ ಮಾರ ಆಗ ತರಕ್ ಪತ್ರನ ಯಾವೊಂದು ಬಂಡಿವೆ ಗೊತ್ತು ತುಂಬುಣದಾನೆ ತರಕ್ ತೆತ್ತು ಬತ್ ಕೊರ್ಪಿಂದಾನೆ ಒಂದೇ ಲೆಕ್ಕವು ಅದಾಗಿ ಮಲ್ಲ ಸಂಗತಿ ಹೆಚ್ಚಿನ ಅಚ್ಚ ಏನು ಮನಸ್ಸು ದೆರ್ಪುನ ಮುಡಿಮೆ ಪತ್ರ ನೋಡ್ಜಿ ಒಂದೇ ಕೈ ಹೆಂಗ ಬಲತ್ತ ಕೈ ಬಿಟ್ಟು ದತ್ತ ಕೈಯಾರು ಐನು ಪತ್ತು ದೇರ್ತಿನ ತಲೆ ಅಂದ ಇಂಗೆ ಬಾರಿ ಮಲ್ಲ ಜೀವನ ದಾನ ಏನು ನನ್ನ ಕಡಮೆನಾಯ್ತು ಈತ ಮಲ್ಲ ತಿಗಾರ ಉಂಡು ದಾಯಗಿ ಅಂದು ಈ ಕೊದಂಟಿ ಕೂಸೆ ಮಂಡ ಇಂಕಿ ಅಂದ ದತ್ತ ಕೈಟ್ ಬೊಕಾನ ಮಣಿಪದಗ್ಲಿ ಬಿರಿಯಲ್ಡ್ ಯಾನ್ ಯಾಲ್ಲ ಬೊಕ ಗೊತ್ತಾ ನಿಂಕಲ್ ಸೇನಿಕ್ ನಿಕ್ಕ ಬಾಯಿಡು ಪಂಪನೇನು ಅಂತ ಹೆಣ್ಣ ಈ ತತ್ತಿ ಈ ತೊರ್ತುಗೆ ಪತ್ತು ಸತ್ತಿ ತುಂಬಾ ಆಡುತ್ತೀನಿ ಎಂಕಲು ಪಂಪುನೇ ಹೆಚ್ಚಿ ಪಂಪುನ ಮಾತಾಡ ಹೊರ್ತನಾಲ್ ಹೊರ್ಪೊರತ್ತ ತುಂಬಾಲೆ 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 ದತ್ತ ಕೈವರ ತೂಪೇನು ದಾನ ಜಂತಲಕ ಬಂಡ ತವಕ ತೂಪೇನು ಸತ್ಯ ನಿಲಾಡ್ತು ಪಂದುಜ್ಜಿಯ ನಿಲಾಡ್ತು ಪಂದುಂಡಿ ಬೊಕಯ್ಯ ಕಾಡು ಮಲ ಮಲ್ಲ ಬುಡಿಯ ಎಂಜದು ಕೈಯುದುಲಾರ ನಾ ಮುಂದೆ ಬಿರಿಯಲು ரெண்டு காரு ரெண்டு கை கொண்டு பத்து மாறாயோ யானு யானு துப்பை ಎಂಕ್ಲು ತಪ್ಪು ತುಂಬ್ಯಾರ ಬೈದು ನಾ ಕತ್ತು ಗೊತ್ತನ ಎಂಕ್ಲು ಈ ಬೇಲೆ ಬುಡ್ಚಿ ಕೆಲಸನ ಬತ್ತೆ ಪೂರಾ ಪೊಕ್ಕಾಳೆ ಮೂಲೆ ಎಂಕಲ್ನ ಪುರ್ತಾರ ಮಲ್ತು ಬಿಡಿಯ ದಿನ ಪಾತಿರದು ದೇಗಣ್ಣ ಅಡ್ಕಡದ ಹೆಂಗುವಾರು ನಿಕ್ಲೆಡ್ದ ಆ ಪೂಜೆ ಆ ಕೆಲಸ ಈ ತಪ್ಪುದ ವಾಟನ್ನು ದೆರ್ಪೆರ ತೀರಂದೆ ಇತ್ತು ನಿಕ್ಲ ಅವು ಮಲ್ಪೋರ್ ಅಂದು ಮಲ್ಪೋರ್ ಎಂಚಿನ ತಂಜದ ವಾಟ ಕೈವತ್ವಾರ ಬರಿಟಂತಲೇ ಅವೇನು ಯಾನು ತುಂಬ ಬರಿಟಂದಲೇ ಅತ್ತನಿಗೆ ಪಾತನಿಗ ಯಾನು ಕೇಳುವಂದಿದ್ದೀನಿ ತೂಕ ಏರೇರು ಏತೆ ತುಳ್ಳೇರು ತೂಕ ಮಾಡಿದ ಮಣಿಪಂದೆ ಗುಳ್ಳಿ ಯಾನು ನಿಗಲ್ಲ ಎದುರ ತಪ್ಪುನ ಗಟ್ಟ ತುಂಬೋದು ಬಿದಾಡಿ ಎತ್ತಾಯಿ ನಾಚಿಕೆ ಆಪುಜನಿಗೆ ಬಾರಿ ಮಲ್ಲ ಇಸ್ಮೆ ಅಂಡ ಎಂಚಿನ ಇಸ್ಮೆ ಅತ್ ಎಂಕ ಆಮಂದೆ ಬುಡ್ನತ್ತೆ ಅಂದ ఆయన పోయిన కూడా చెప్పు లేపోయాను లేపోయాను ఓన్న ఓ జవాన ఒర బల మారే ఏరప్ప ఏరప్ప జవనే ఏరప్ప ఏరప్ప ఈ బారి ತಂಕದ ಜವನೇ ಊರವು ಪುದರೆಂಜ ಪಲ್ಲಯನಿಯೋನಿ ಸಾರಾ ಡೋರಿಯನೇ ಈ ಪೆರಿಯ ಪೇಯೇರಿ ಬೀರೆ ಬಿರ್ತದ ಬಿರ್ತೆ ನಿನ್ನ ಅಮ್ಮೇ ಏರಪ್ಪ ಜವನೇ ಏರಪ್ಪ ಏರಿ ಜವನೇ ದೇವರೆಡ್ಡೆ ಮಲ್ಪಡ್ದಿಕ್ ಅವ್ವತ್ತು ನಿನ್ನ ಶಕ್ತಿ ಏತು ದಾನೇ ಮಲ್ಪಡಿ ಕಣ್ಣಾರೆ ತುಯಿನೇಯಾನು ಮನಮೆಚ್ಚಿಗೆ ಪಡೆಯಿನೇ ಐದಾವರ್ನೇ ತುಮ್ಮುರಂಚಿನ ತಪ್ಪುದ ಗಟ್ಟ ತಿರ್ತುಬಾರ್ದು ಇಂಚಿ ಬಲ ಅಂದಲೆತ್ತೆಯಾನು ದಪ್ಪ ನಿನ್ನನ್ನು ತೂದಿ ಅಂಕ ಭಾರೀ ಸಂತೋಷ ಆದ ಹೋಯ್ತರು ಆ ನಿನ್ನ ವಾರಿ ಉದ್ದದ ಕೈಕಲು ಮರೆತುದ್ರಂಜಿನ ಆ ತಿಗಲೆ ಮೋನಿರು ತೋಜುರಂಚಿನ ಗಾಂಭೀರ್ಯ ನಿನ್ನ ಮಾತ ತೂನಗ ಈವರಿ ಒಂದು ಎಡ್ಡೆ ಮನೆ ತರಟು ಪುಟ್ಟನೇ ಬರ್ಪೇನೆ ತೆರೆಯೋಣ ಸಾಧ್ಯತೆ ಉಂಟು ಆಂಡಲ ನಿನ್ನ ಬಾಯಿದೆ ಕೇಡು ತೆರೆಯೋಡು ಬರ್ಪಂಚಿನ ಆಶೆ ಇಂಕ್ ಏರಿ ಉಲ್ಪದೆ ಉದರೆಂಚ ನಿನ್ನ ಅಪ್ಪ ಏರಿ ಮರ್ಮಯೇ ಯಾರು ಮಂಜನೆ ಕೇಳಿ ಯಾರು ಮಂಜನೆ ನಿಗುಲು ಮಾನವಂತೇರು ಗೌರಿ ಗದ್ದಲ ದಾದ ಕಾರಣ ದಾನೆಂದು ಪನುಲಿಯ ಕೇನುಲಿಯ ಒಂದು ದಾನೆ ಕೇನುಲಿಯ ಬಾಡಿಪ್ಪನ ಹೊರ್ತುದೇವರನ್ನು ಮಾತೇರಿಗಳ ಗೊತ್ತಿಪ್ಪುಂಡು ಅಂಚ ಮಣದ ಪೊರ್ತುದೇವರಿಗೆ ಮಾತೇರಿನ ಪರಿಚಯ ಇಪ್ಪಡು ನಿಯಮದ ಇಪ್ಪೇರು ಸಾಧ್ಯನೇ ವರ್ತಮಾನ ಕಾಲಡು ಈ ಮುಲ್ಕೆದ ಸೀಮೆದ ಪಟ್ಟಣ ಮನೆಟ್ಟು ದೇಸರದೇವರ ಲೆಕ್ಕ ಬೆಳಗೊದಿಪ್ಪುನಾರಿಗಿರಿ ಈರಿನ ಪರಿಚಯ ಈ ಮಣ್ಣು ಬಿಟ್ಟು ನಂಜಿ ಇಲ್ಲಿ ಬಾಲಗಿ ಪೊಡಿ ಅವಿಡ್ದು ಅವರ ಎಂಕ್ ಪರಿಚಯತ್ನೋ ಆಶ್ಚರ್ಯತ್ತು ಎನ್ನ ಪರಿಚಯ ದಾಂತನೋಲ ಆಶ್ಚರ್ಯತ್ತು ಅಂಡ ಚೇಡಾರು ಗುತ್ತು ಗೊತ್ತುಂಡತ್ತಿ ಅಂದು ಚೇಡಾರು ಗುತ್ತದ ಯಜಮಾನಿ ಬಗ್ಗಣ ಅಡ್ಡಂತಾಯಿರು ಬಗ್ಗಣ ಅಡ್ಡಂತಾಯಿರು ಅಂದು ಆರನ ಅರುವದೇ ಅಡ್ಡಂತ ನಾರಾಯಣ ಶೆಟ್ಟರ ನಮಾಗಿ ನಾರಾಯಣ ಶೆಟ್ಟರು ಅಂದು ಎನ್ನ ಅಪ್ಪನ ಕುದಾರ ದುಗ್ಗಕ್ಕೆ ಅಂತ ನಿನ್ನ ಬುದರ ಮಂಜಣೆ ಬಂದು ಮಂಜಣೆ ಅಂದು ಓ ಮಂಜಣೆ ಬಂದ ಈ ಅಂದು ಅರಸುಲೆ ಉನ್ನೋಡು ನಂಡ ಬೆನಡು ಹೊಂಪನ ತತ್ವ ತತ್ವ ಈ ಕಾಡಿಗೆ ತಪ್ಪುಕೊಂಡರ ಸಲ ಬೈದಿನಿ ಓಹೋ ತನ್ಕೊಂಡು ಮುಖ್ಯ ಪ್ರಶ್ನೆ ಬೇಜಾರು ಈತ ಜವನರನ್ನು ಕೂಡೊಂದು ದೂರ ಬಿದಾಡಿಯರು ಮಂಜಣ ನಿನ್ನ ವಿಚಾರನು ತೆರೆದು ಎಂಕ್ ಸಂಪೂರ್ಣ ಅರ್ಥ ಆಣಿತ್ತೆ ಈ ಏರು ದಾನೆ ಏತು ನಿನ್ನ ಪಾತೆಲ್ಲ ತೆರಿಯೊಂಡೆ ಅಂದಪ್ಪ ಮುಗುಳು ಮಾತ ಎನ್ನ ಜನಕ್ಕುಲೆ ಮುಗುಲಲ್ಲಿ ಎತ್ತೊಂದು ಬಿದಾನಿ ಯಾನು ಪೊರ್ಲುಗು ಊರುಗು ಎನ್ನಡ ಇದು ಜವಣೆರುಳ್ಳೆಂದು ತೋಜಾಯರತ್ತು ನಮ್ಮ ಮುಲ್ಪ ಕೈತವಳು ಪಣಂಬೂರು ಅಂದು ಅವಳು ಕಂಬಳ ಮತ ನಡತೊಂದು ತುಲ ಸರಿ ಆ ಕಂಬಳ ಅವಲತ್ತು ನಮ್ಮ ಈ ಮುಲ್ಕಿ ಸೀಮೆಡ್ ಆವಡು ಅನ್ಕೊಂತಿನ ಅಪೇಕ್ಷೆ ನಾವು ಮುಲ್ಕಿ ಸೀಮೆಡ್ ಆವಡು ನಾಡ I ಕೊಂಜಿ ಈ ರೀತಿ ಒಂಜಿ ಕಟ್ಟು ಕಟ್ಟಳೆ ಬಣ್ಣದುಂಡು ಮಂಜೋಟಿ ಇಡ್ತಿನ ಮಣ್ಣು ಗುಣ ಓಡುವಂಡೇರು ಅಂಚಾದ ನಮ್ಮ ಮುಗ್ಲೇರು ಮಾತ ಜವಣೇರು ತಂದು ಆ ಕಂಬಳ ನಮ್ಮ ಉಂಡು ಮಲ್ಪಡುವಂತ ಕಂಬಳ ಗುಣ ಎರಪಿದಾನೆ ಓ ಅಂಚ ಬಿದಣ್ಣ ಅರ್ಧ ಸಾಧನೆ ಈ ತುಕ್ಯ ಏರು ತಿಕ್ಯ ಮಂಜಣ್ಣ ಈ ದಲ ಮೂಜೆಂದ ಯಾಪುಜೈ ಎಂಕಲ್ ಏನತ್ತ ಇಲ್ಲ ಅಂಚಾನ ದಿನ ಶಕ್ತಿದ ಬಗ್ಗೆ ಮಾತ ಕೇಂದ್ರ ತೆರಿಲ್ಲ ಪ್ರತ್ಯಕ್ಷವಾದ ಇದ ಮುಟ್ಟ ಅನುಭವ ಮಲ್ತನೆ ಏನತ್ತು ಇತ್ತೆ ಅನುಭವ ಮಲ್ತದಾಂಡು ಅಂದ ನಿಕ್ ಪುರುಸೋತಿತ್ತನೆ ನನ್ನ ಒಂಜಿ ಸೀಮೆದ ಮರ್ಯಾದೆ ವ್ಯಕ್ತಿಲೆ ಕಾಪುಡು ಎಂಕಲೊಟ್ಟಿಗೆ ಬತ್ರೋಳಿ ಎಂಕಲೊಟ್ಟಿಗೆ ಅಡೆಬಿಟ್ಟ ಬತ್ರೋಳಿ ಇಂಚ ಮಲ್ಪುಲ ಹಣದ ಅರಸುಲ ಅಪ್ಪಣೆ ಹೊರಿವು ಕತ್ತ ಆ ಒಂದು ಹೊಲ್ಪನ ಸ್ವಭಾವ ಎನ್ನ ಮತ್ತು ಅಂಚತ್ತೆ ಅರಸುಲ ಒಂಜಿ ಪಾತೆ ದಾನೆ ತೂರತ್ತೆ ತಪ್ಪದ ಘಟ್ಟ ಅಂದು ಆ ಕೆಲಸದ ಸಲಾದ ಏನು ಬೈದಿನಿ ಆ ತಪ್ಪದ ಘಟ್ಟನೆ ಇಲ್ಲಡೆ ಹೊಣದು ಪಾಡುದು ಅವಳಿಗೆ ಯಾನ್ ಪಣ ಬರುವ ಅಲ್ಲ ಏನಿಷ್ಟೇ ಬೋಡಾಯಿನಿ ನರಮಾನಿನ ಬೋಡಾಯಿನ ಈನಿಷ್ಟೇ ನನರಿ ನಿನ್ನ ಜಾಗಡಿ ಇಪ್ಪು ಎನ್ನ ಅರಸು ಆಯ್ನ ಯಾನು ಬರ್ಪನ ಅಂದ ಕೇಳಿ ಬೆಟ್ಟಿಗೆ ಮಲ್ಪುನ ಬೇಲೆನ ಅವಳೇ ಬಿಡುದು ಎನ್ನ ಬೆರಿಯ ಪಾರ್ವತದ್ವಿ ಆಂಡ ಈ ಅಂಚತ್ತು ಆ ಬೇಲೆನು ಮಲ್ತದಾದು ಯಾನಾಡಿಗೆ ಪೊರ್ತುಗೆ ಎತ್ತುಪೆ ಅವು ಆತು ತಪ್ಪು ಒಂದು ತಿಂಗಳು ಹೆಚ್ಚಿಗೆ ಅವು ಆತತ್ತುಕೊಂಡು ನಿನ್ನ ಪಿರಾಣಿಗೆ ಇಂದಪ್ಪ ಅಂಚ ತಾನ ಸ್ವಭಾವ ಆತು ನಿಖಿಲ ತರೆಟ್ಟು ಅಂತ ಇತ್ತು ಎಂಕ್ಲೋನೆ ಎಂಕ್ಲೇಡ್ದು ಮಿತ್ತಿ ಏರ್ಲ ಇಜ್ಜಿ ಮಾಡುದು ಇತ್ತ ಅವನಿಗೆ ಅರ್ಥ ಆಡತ್ತ ಅಂಚ ನನ್ನ ಇನ್ನ ಬೇಲೇನು ಮಲ್ತದ ಆಯ್ನಾತು ಬೇಗ ಆಡಿಬಲ ಮುಗುಲೇನು ಲೆತೊಂದು ಯಾನು ಬೋಪೆ ಅಂದ ಸರ್ವಸಿರಿ ಸೌಭಾಗ್ಯ ಶಕ್ತಿ ಸಂಪದೊಡು ಆಯೇ ಸರ್ವಸಿರಿ ಸೌಭಾಗ್ಯ ಜವನೇ ತೆನಕಾಯಿ ಕೂಡಲ ಬಡಕಾಯಿ ಮೂಲಿಕೆ ನಡುಟಿಪ್ಪುನವೇ ಪಣಂಬೂರು ಒಂದೊಂದು ಊರಿಗೂ ಒಂಜಿ ವ್ಯಕ್ತಿ ಹಿಡ್ದ ಒಂಜಿ ಗುಣವಿಶೇಷ ಹಿಡ್ದ ಪುದರ ಪರ್ಪಣ ಲೆಕ್ಕೊಂಡು ಮೂಲಿಕೆ ಮದ್ದು ಮಸ್ತ್ ತಿಕ್ಕೊಂಡು ಪನ್ಪಣಕ್ಕೆ ಬತ್ತಂಡು ಕೂಟೇಲು ರಡ್ಡು ಸುದೆಕ್ಕಲು ಒಂಜಾದು ಒಂಜಿ ಕೋಡ್ಡು ಕೂಡ್ನಿಡ್ದಾರ ಐಕು ಕೂಟೇಲು ಎಂದು ಬತ್ತಂಡು ಅವೇ ಕೂಡಲಾಂಡು ಪಣಂಬೂರು ದಾನೆಂದು ಬತ್ತಂಡು ರೂಢಿಡೊಂಜಿ ಪಾತೆರುಂಡು ಎಂಕು ಪಣಂಬೂರುಗು ಪೋಯೆಂದು ಅಂಚಂಡ ಎಂಚಿನಕ ಒಂಜಿ ಜನಕುಲಿಡೆ ಬರ್ಪೆದರು ಎಂದು ಲೆಕ್ಕ ಉದಾಹರಣೆ ನಮ್ಮ ಭಾಗಮಲ್ಪುಗ ಪಣಂ ಉಂಬೂರು ಕಾಸುಲ ಉಂಡು ಒಣಸು ಕೊರ್ಪುನ ಊರ್ಲಂದು ಬೊಕ್ಕೊಂಜಿ ಬುಡೆಟ್ಟು ತೂಂಡ ಪಣವಿತ್ತನ್ನ ಒಣಸು ದಿಕ್ಕು ಉಡಿ ನಂಕ ಊರುದಾನ ಎರಡು ಇಂಚಿತ್ತನ ಪಣಂಬೂರುದ ಅರಸಯಾನ ಕಮ್ಮಲ ಬಾರಿ ಗೌಜಿ ನಿಕ್ಕ ಕ್ರೀಡೆ ಅಂದು ಬುದಾರು ಇಂಕಲ ಊರ್ದ ಜವನೇರು ಮಾತ ಅನಾದಿಡ್ದು ನಡ್ತೊಂದು ಬತ್ತನ ಒಂದು ನಮ್ಮಲ ಉಂತಾದ ಜಾಯಿನ ಏರು ಕೂಡುದು ಬೈಯೇ ಪಕ್ಕಡೆ ತಾನೂರು ಕೊನೆಯರೆ ಕಮ್ಮಕ್ಕೆ ನೋಡು ಗಡಿಬಿಡಿ ದಣಿಕುಲೆ ಗಡಿಬಿಡಿ ದಣಿಕುಲೆ ನಾನು ತೆರಿಲ ಕೊಡು ಕಮ್ಮಲಾಗ ಪೋಯಿನ ಅಂತ ದಣಿಕುಲೆ దానండి కమల నడుతుంది కమల నడుతుంది దానికులే ఆడ విశేష దానికులే ಎಲ್ಲ ಎಲ್ಲ ಮಧ್ಯಾಹ್ನಗ ಮುಗ್ಗಿ ಅಂತ ಕಮಲ ಅವು ಮುಗ್ಗಿ దానికులే ಮಸ್ತ್ ಗಿಡದೇರ್ಲು ಉಲ್ಲರು ಅವು ಉಲ್ಲ దానికులే ಕೊರ್ಪುನ ಮಾತ ವ್ಯವಸ್ಥೆ ಮಾತ ಪೊರ್ಲುಡ್ದು ಓಡು ಅವು దానికులే ಯಾನು ಮಾತ ಓ ಅವೊಂಜಿ ಕಡೇಕ್ ಓ ಗೊತ್ತಾಯ್ತಾ ಬಹುಮಾನ ಕೊರ್ಯರನ್ನಗೆ ಎತ್ತು ಅವು ಇರು ಬರೋಡು దానికులే ಆಂಡ ಬಹುಮಾನ ಕೊರ್ಪುನ ಮೂರು ವಿಶೇಷ ಆದಿನ దానికులే ಗಿಡಪುನಗಳು ಪೂರಿ ಅತ್ತು దానికులೇ ನಮ್ಮ ಊರು ಕೊಂಚ ದಂಡಿ ಬತ್ತೇನ್ರಿ ದಂಡ ಈ ಕಮ್ಮಲದ ಬರ್ತುಡು ಅಂದು ನನಕುಲೆ ಏರಾಯ ದಂಡದೆ ತೊಂಬತ್ತನೆ ಅವು ಮುಳ್ಕಿ ಸೇಮೆ ಸೇಮೆತ್ತು ಮುಟ್ಟ ಸೇವಂತೆ ಮುಳ್ಕಿ ಸೇವಂತೆ ಈಡೀಗ ಬತ್ತಿದ್ದೇನೆ ಬಾಣಂಬೂರಿಗೂ ಕಂಬಲಾಗ ಬತ್ತಿ ಅತ್ತೆ ನನಕಿಲೆ ನಾನು ಮಲ್ಲ ಮನೆ ಕೊಡ್ತು ಕುಲ್ಲಾಲೆ ಯಾನ ಕೈತೆ ಅಂಚನೆ ಕಂಬಳಗದು ಯಾರ ಬತ್ತೇನೆ ಅಂದು ಅವು ಕಂಬಳಗತ್ತು ಮೂಳು ಕಂಬಳ ಕೊಣೆಯರ ಬತ್ತಿನಗಳು ಜವಣೇರು ಅಂತ ಉಳ್ಳೇರು ಕಮಲ ಗುಣಪುಣ ಅಂದಿಗೆ ಕಮಲ ಗುಣಪುಣ ಎಂಚಿನ ಒಣಸದ ಬಟ್ಟಲ ಯಾನ್ಲ ಕೈತ ಅಂಚನೆ ನಾನು ಒಣಸದ ಬಟ್ಟಲ ಕೈತಾರ ನಿಕ್ಕ ಅಧಿಕ ಪ್ರಸಂಗ ಈ ಎನ್ನಡ ವಾದಾಡ ಜೊತಾಡತ ನಾ ದಂಕ ಬೋದು ಪಣ್ಲ ಅದು ಅಗ್ಲಿ ಹಾಕುದು ಸರಿರೋ ನಡುಗಾಟ ನಾಲೈ ಒಂಜಿರಿ ಹತ್ತಿತ್ತು ಸರಿ ಸಪ್ತ ಪಿದಾಡುಜಿ ನಾಲೈ ಮಗರುಜಿ ಕಾರಣ ಪೋಡಿಗೆ ಪೋಡಿಗೆ ತಂದಿಟ್ಲ ಮತ್ತೆ ನಮ್ಲಿಕ್ಕೆದೆ ಮತ್ತೆ ಮತ್ತೆ ಆಗ ಕಂಬಲ ಗೆತ್ತ ಅಂದಿಗೆ ಕಂಬಲನ ಮಲ್ಪಡಿಯಾ ಇನ್ನು ನಮ್ಮ ಊರ್ದ ದುರಂತ ಬರೀ ಬೇರೆ ಮಲ್ತೇನೋ ಆನಲ್ಲೊಂಜಿ ಬೇರೆ ಸುರುವಾಂಡು ಸುರಾಂಡು ಆಗಲಜ್ಜಿ ಆಗಲಜ್ಜಿ ಒರಿ ಒಂಜಿ ಧನಾಡ್ಲ ಅಡ್ಡ ಬೇಲೆ ಮಲ್ತೇನೋ ಆಯಲ ಮಲ್ತಿ ಮಲ್ಪಡು ಮಲ್ಪಡು ಅಂಡ ಮೇಲ್ಲ ಗಡ್ದೆತ್ತದ ಆಯ ಮಲ್ಪಡು ಪನ್ಪುನ ಒಂಜಿ ಮಾನಸಿಕ ವ್ಯವಸ್ಥೆ ಮುಲ್ಕೆರೆಯಾಗ ಕಂಬಲ ಮರ್ಪಡೆ ಖಂಡಜ್ಜ ಉಂಡು ನೀರಿಜ್ಜ ಉಂಡು ಜನಜ್ಜ ಉಂಡು ಬೊಕ ನಮ್ಮ ಕಂಬಲನ ದಾಯಕ ನೋಡು ವಿಷಯ ಅವು ಇಪ್ಪುನೆ ಅಂಚಂಡ ಅರ್ಥ ಆಯ ಕಂಬಲ ಮಲ್ಪಡು ನತ್ತು ಮುಲ್ಪ ನಡಪೆರವಲ್ಲಿ ಅವಳು ನಡಪೋಡು ನಡಪೋಡು ಇಂದು ಕೆಲವು ಜನ ಪಾತೆರ್ ನಗಲಿಗೆ ಒಂಜಿ ಅಭ್ಯಾಸ ಉಂಡು ದಾಣಿದ ಆಯ ಪಾತೆರ್ನ ಎಂದಲ ಗೊತ್ತಾವಡು ಎದುರ್ದಾಯಾಗ ಗೊತ್ತಿಜ್ಜಿಂದಲ ಅರ್ಥ ಅರ್ಥ ಅವಡು ಮತ್ತ ವಾ ಒಂಜಿ ವಿಪರ್ಯಾಸ ಅಂತ ಬಿಡು ದಂಡ ಬತ್ತದ ಆ ಒವ್ವ ಇಂದು ಯಾನ್ ಕೆನ್ನತ್ತು ಈ ಕೇನ್ ಪಾಯಿನಿ ಏರಿಯಾನ ಓಕೆ ದಾನ ಬತ್ತ ಇಲ್ಲಡೆ ಬತ್ತನ ಎಡ ಕೇರ್ನ ಕ್ರಮ ಉಂಡು ದಾನೆ ಬತ್ತಾರು ಎಟ್ಟೊಂದು ಎಡ್ಡೆ ಪುಂಡು ನಾನೇ ಬತ್ತಯ್ಯ ಕೆನ್ನ ಕ್ರಮ ಇಚ್ಚಿ ನಿನ್ನ ಆತ್ಮೀಯತೆಡಿಲ್ಲ ಎತ್ತುದು ಮರ್ಯಾದೆ ಮನೆ ಕೊರ್ತು ಈ ಕಂಬಳದ ಪೊರ್ತುಡು ಬತ್ತದು ಮಾತ ಪೋಕರ್ಲೇನು ಪುಂಡಿರೇನು ಮಾತ ಸೇರ್ಸೋದು ಗಲಾಟೆ ಮಲ್ತೊಂದುಲ್ಲಾಗೆ ಅಂಚಾಂಡ ಪೊರ್ಲು ಆಪುನೇನು ನಿಕ್ ಕೇನೇರ್ಲ ಆಪುಜಿ ತುಯರ್ಲ ಆಪುಜಿ ತಡಪ ನಡಪ ಇರಲ ಆಪುಜಿ ಓಹೋ ಏಯ್ ಎಂಚನೆ ಇಪ್ಪಡು ಪ್ರಶ್ನೆ ಅಡಿಗೆ ಬರ್ಪುಂಡು ಕೂಡ ದಾನ ಬತ್ತ ಉತ್ತರ ಕೊರು ಉತ್ತರ ಕೊಡಂಗಂತದಕ್ಕೆ ನಿನ್ನ ಕಂಬಳು ಜ್ಞಾನ ದಾನೆ ಮತ್ತ ಪ್ರಶ್ನೆ ಅತ ಬಾಕಿದಾಗ ತಂಕ ಬಡಕೇನಿದೆ ಅವತ್ತಿಯ ಈ ತುಳುನಾಟು ಒಂಜಿ ಪಾತ್ರ ಉಂಡು ಗೊತ್ತು ನನಗೆ ಎಂಚನೋ ಪಗೆಮಾನಿಯೇ ಬತ್ತೆ ನನ್ನ ಎತ್ತರದ ಮನೆಯನ್ನು ಕೊರಡಾಗಿ ಬಿನ್ನೆ ಬತ್ತೆಂಡ ಅತ್ತು ಅಂಚತ್ತು ಪಗೆಮಾನಿಯೇ ಬತ್ತೆ ಅಲ್ಲ ಪಾತ್ರ ಬಣ್ಣಿಯಾನು ಅವು ಒರಿಯ ಬತ್ತೆಂಡ ಈ ದಂಡದ ತೊಂದು ಬತ್ತದತ್ತ ದಂಡದ ತೊಂದು ಬತ್ತನತ್ತು ಅಂಚತ್ತಿಯ ಬತ್ತಿನ ಉದ್ದೇಶ ದಾನೆ ಬಂದ್ಬಿಡಿ ನಿಕ್ಕು ತುಂಬೆ ತೆರಿಪಾದ ಆತನು ಅಂದ್ರೆ ಕೈಟ್ ಕತ್ತಿ ಮತ್ತೊಂದು ಲಡಾಯ್ದ ಕಲಕ್ಕೆ ಬಿದ್ದಾಡ್ದು ಬತ್ರಿ ಈ ಐನೇ ದುಂಬೆ ಮಲ್ತದತ್ತ ಅತ್ತ ಎಂಕ ಉಪಾಯ ಅಜ್ಜಿ ಬಿಡು ನಾನು ಕರಿದು ಹೋಗಿ ಮಾತ್ರ ಪಾತ್ರದ ಪ್ರಯೋಜನ ಅಜ್ಜಿ ಬಿಡು ಭವಿಷ್ಯದ ಬಗ್ಗೆ ನಮ್ಮ ಚಿಂತನೆ ಮಾಡ್ಬೇಕ ಐಕಲೊಂದು ಚಿಂತನೆ ಉಂಟು ಬೊಕ ಚಿಂತನೆ ಚಂದೆ ದಾನ ಚಿಂತನೆ ನಮದಲ ಓಲೋಲ ಇತ್ತರಗಳತ್ತು ಅವೊಂದು ಕೈತಲ್ದ ಊರ್ದಾಗಲಿ ನಿನ್ನ ಪಣಂಬೂರ್ಲ ಮುಳುಕಿಲದಲ್ಲ ದಿಂಜ ದೂರ ಅಜ್ಜಿ ಮುಟ್ಟ ಇತ್ತು ಬೆಟ್ಟು ಇಂಚಾನ ಅಂಚತ್ತು ಯಾನ್ ಬತ್ತಿನ ಉದ್ದೇಶ ದಾರಿ ಎಂದು ತಿಳಿಯಲ್ಲ ಕಂಬಳದ ನಿಖಲ ಈ ಪಣಂಬೂರುಡು ಕಂಬಳ ಇನಿ ಕೂಡ ಎತ್ತದು ಮುರಿದ ಒಂದಿತ್ತು ಅನಾದಿ ಅಂದು ಎಂಕಲ್ನ ಮುಲ್ಕಿ ಸೀಮೇಡು ವೈಕಿಲ ತೊಂದರೆ ಅಜ್ಜಿ ವೈಕಿಲ ಕೊರತೆ ಅಜ್ಜಿ ಬಗದಾನೆ ಆಂಡ ಕಡಿಮೆ వంಡ ಕಂಬಳ ಒಂಜಿ ಮಾತ್ರ ಮಲ್ಪಾವು ಸಂಕಟದಾನಿ ಇಂದ ಅಂಚ ಕಂಬಳ ಮಲ್ಪಾಯ ಆಪುಜಿಯ ಅವನುಲ ಮೂಲುಲ ಕಂಬಳ ಮಲ್ತೋದಿತ್ತು ಎಂದನ ನಿಕ್ಕಲ ಎಂಕಲ ಹೆಚ್ಚು ಕಡಿಮೆ ಎಂಚಿನ ಉಂಡು ಮಲ್ಲಗೆ ವಿಷಯ ಅವು ನಿನ್ನ ಲೆಕ್ಕ ಯಾನತ್ತು ಮುಲ್ಕಿ ಒರ್ಂಬ ಮಾಗಣಿದ ಅರಸು ಅಧಿಕಾರಿಯಾರು ಇಪ್ಪು ಗೊತ್ತಾಡತ್ತ ಈ ಒಂಜಿ ಪಣಮೂರ್ದಯ ಬಿಡು ಅಂಚಾದು ಗೊತ್ತಾಣಿತ್ತು ಮಲ್ಲ ಜಾಗಡು ಕುಲ್ಲಿನ ಎಲ್ಲೇ ಮನಸ್ಸದೆ ಅಂಚತ್ಯ ಮಲ್ಲ ಜಾಗಡು ಕುಲ್ಲಿನ ಯಾನು ಪನ್ಪುನ ಮಲ್ಲ ಪಾತ್ರ ಅಂತ ತಿಳಿಯೋಲ್ಲ ನಂಕ ಘರ್ಷಣೆ ಬಡ್ಚಿ ಇತ್ತರಾತ ಸಮಯ ನಮ್ಮ ಒಂಜಿ ಎಡ್ಡೆ ಪುಡಿ ಹೊರಟಿಕ ಐಕ್ ಬೋಡಾದು ಎನ್ನ ಪಾತ್ರకు ಬೆಲೆ ಬರೆದು ಹಿರಿಯ ಬಂದದ ತೆರಿಯೊಂದು ನಿನ್ನ ಈ ಮುಲ್ಕಿಸಿ ಮುಲ್ಪ ಈ ಪಣಂಬುರುಡಾಪಣಂಚಿನ ಕಂಬಳದ ಮಂಜೋಟಿ ಉಂಡತ್ತ ಆ ಮಂಜೋಟಿ ಹಿಡಿದು ಮೂಜಿ ಪುಂಡಿ ಮಣ್ಣು ದೆಪ್ಪೆರ ಎನ್ನಾಗ್ಲಿ ಅವಕಾಶ ಕೊರಡು ಐನು ಕೊಡೋದು ಅವಳು ಮಂಜೋಟಿಗೆ ಪಾಡ್ದು ಯಾನ್ ಕಂಬಳ ಮಲ್ಪವೇ ಈ ಮುಲ್ಪದ ಕಂಬಳ ಉಂತಲ್ಲ ಅಡಿಗೆ ನಮ್ಮ ಎಡ್ಡೆ ಪೂರಿ ಪುಳ್ಳು ಎಂಚಾಂಡು ಗೊತ್ತುಂಡ ಎಂಚಾಂಡು ಎಟ್ಟಿಗೆಂದ ನಡೆಪ್ಪ ಬೀಗದಾಗಿ ನಡಕೋರು ಒಂದು ಬರ್ಲಿಕ್ಕೆ ಅಂಚನೆ ದುಂಬುಬೋದು ಮದ್ಮೆಯ್ಯಾಲ ಪೊಣ್ಣನ್ನ ಇಲ್ಲಡೆ ಬರಡು ಒಂದು ಮನ್ಪನ ಲೆಕ್ಕ ಅಂಚ ಅವ್ವ ಅವು ಬಿಡು ಅವಳು ಬೇತೆಂದು ಬೇತೇನೆ ಇದು ಕಂಬಳ ಬಂಡ ಎಂಚಿನ ಎಂಚಿನ ಎನ್ನ ಸ್ವಾಭಿಮಾನದ ದ್ಯೋತಕ ಅಂತ ಓಹೋ ಅನಾದಿಡ್ದು ನಡತ್ತ ನಾವು ಯಾನ ಈ ಮಣ್ಣು ದೆತ್ತು ನಿಕ್ಕ ಕೊರಿಯಂಡ ಎಲ್ಲ ಜನಕುಲು ದಾನೆ ಬನ್ವೇರು ಕಾಸುಗೆ ಬೋಡ ಅದು ಮಾರಿ ಎಂದು ಬನ್ವೇರು ಇಂದಪ್ಪ ಒಂಜಿ ಪೈಲ ನಿಕ್ ಎಂಚಿನ ಅನುಭವ ಬೋಡು ಎಂಚಿನ ವ್ಯವಸ್ಥೆ ಬೋಡು ಕಂಬಳ ಧ್ಯಾನ ಕೊರ್ಪೆ ಅತ್ತು ನಿಕ್ ಮಾನ ಮರ್ಯಾದೆ ಬೋಡು ಅಂಡ ತಾಯಿ ಅವಳು ಕಂಬಳನೆ ಅವಡು ನಾನೆ ಬೇತ ತಾನೆಲ್ಲ ಮಲ್ಪವು ಬಪ್ಪಂಗಾಯಿ ಉಂಡು ಓಹೋ ಬೇತನ ಮನೆ ಮುಂದುಂಡು ಸ್ಪರ್ಧೆಲುಲ್ಲ ಅಂದಪ್ಪ ಒಂಜಿ ಬಹುಮಾನ ಒಂಜಿ ಇನಾಮ ಬಾಕಿ ಮಾತ್ರ ಸ್ಪರ್ಧೆ ಎಲ್ಲ ನಾವು ಆ ಒಂದು ನವುದಲ್ಲ ಕಡಿಮೆ ತಿಂದು ಒಂಜಿ ಮಾತ್ರ ಕಡಿಮೆ ಜೋಯ್ತದ ಬಿಡ ಕಂಬಳ ಇಂದ ಇತ್ತನಿಂಗೆ ಈ ಮೆರೆದಾತನು ಪೊರೆ ಪೆಡ್ಡೆ ಮಾತ್ರ ಕೇಂದ್ರದಾತನು ನನ ಬುಡ್ಚಿ ಒಂತ ಎಂಕುಲ ಅವನು ಮಲ್ಪದ ಕೇನ್ಬ ಯಾನ ಮಾರಾಯ ಸೈಪ್ಯವರೇ ಊಟ ಒರಿಯ ಬುದಾರಿಗೆ ಯಾನು ಯಾನು ಪುಟದನ ಎಲೆಗಳಿಗೆ ಅಂಚ ಯಾನು ಇತ್ತನಡೆ ಊಟ ಯಾನೆ ಅತ್ತ ಆಂಡ ಅವೇನು ಯಾನು ಒರಿ ಬಿಡು ಪೆದ್ಗ್ರೆ ಪೊಡ್ಚಿ ಬೆಲೆ ಯಾನು ಬಾಕಿ ದಕ್ಕಲಿನ ದಂಟದು ಗೊತ್ತಾಯ್ತು ಮಲ್ಪುಜಿ ಅಂದಪ್ಪ ಯಾನು ಪುಣ್ಕೆದ ಮರ ಅತ್ತು ಯಾನು ಕುಕ್ಕದ ಮರ ಬೆಲತ್ತ ಮರ ಯಾನ ಐಕ್ಕು ಬಣ್ಣೆ ಈಲ ಯಾನ ಎಡ್ಡೆ ಪುಡು ಹೊರಿ ತೊಳ್ಕ ಇಪ್ಪುಗ ಈ ಪೋಲ ಅಂಚ ಕಮಲ ಮಲ್ಪ ಶಾಶ್ವತ ಮಿತ್ರ ಅದು ಒರಿಕೈ ಆಂಡ ಎನ್ನ ಪಾತ್ರಗೆ ಬೆಲೆ ಕೊರಡ ಪುಡು ಪಾತ್ರ ಬೇತ ಮರ ಬೆಲೆ ಕೊರಂದ ಇತ್ತಮನ ಎಂಕ್ಲೆನ ಅರಸುಲು ಗೆಲ್ತಾರೆ. ಅರಸುಲು ಬಂದಂಗನೆ ಗೊತ್ತಾಂಡು ಈ ಅರಸುಲು ಅತ್ತು ಆ ಗೆಲ್ತನ ತಂಕ ತ್ರಾಮ ಎತ್ತುಂಡು ಎರಡು ಬೋದಾಲೆ ಎರಡು ಬೋದಾಲೆ ಗೊತ್ತಾಯ್ತು. ಜೋಳೆ ಮಂಜಳೆ ಶೇಳಾಗುತ್ತದೆ. ಓ ಕಕ್ಕೆದಾರು ನಾರಾಯಣ ಶೆಟ್ಟಿ ನಮಗೆ ಅಂದು ಒಕ್ಕೆಲಕಲಡೆ ಎಂಕ್ ಭಾರಿ ಅಭಿಮಾನ. ಓಹೋ ಅಂಡ ಒಕ್ಕೆಲಕಲು ಎಂಕ್ ಏರ್ಲ ಇತರ ತಾಕದಿಜಿ ಗೊತ್ತಾಯ್ತಾ? ಇಂದು ಸಂಬಳಗ ಹತ್ತು ಲಾಭ ಉಂಟು. ಬಹುಶಃ ತಾಗಣ್ಣು ನಂದು ಅವಡಿದ ಬುಕ್ ಒಕ್ಕೆಲಕಲಡೆ ಅಭಿಮಾನ ಪೂಜೆಡ ಅಭಿಮಾನ ಉಂಡು ತಾಗು ಇದೆ ಎಂದು ಬನ್ನೆ ಆವಡು ಮಲ್ಲೇಜಿ ಪೂರ್ಣ ವಿರಾಮ ಅತ್ತಾವು. ಇಂದು ಮಂಜಣ್ಣ ಈ ಬತ್ತಲ್ಲ ಸ್ವಂತ ಉಮೇದ ಹತ್ತದಾನೆಲ್ಲ ಇಂಕ್ಲೆಗೆ ನುಪ್ಪು ಕೊರನ ಅರಸುಲೇ ಇಂಕ್ಲೆಗೆ ಜನ್ಮ ಹೊರನ ಮಣ್ಣಿಗೆ ಹೇಳೋದು ಇಂಕ್ಲೆ ಜೀವ ಬರೆಯೋದು ಹಾರದು ಐಟ್ಲ ಉಣುಪು ಅಡ್ಡಿ ನನಗೆ ಭಾರಿ ಪ್ರೀತಿಗೆ ಖಂಡಿತ ಅನುಮಾನದವರು ಇತ ಐನಿ ನಾನು ಆಡ್ದೆಚ್ಚ ಕೊರ್ಪ ಇಂಚು ಉಂಟು ಅನ್ನ ಖಂಡಿತ ಇಜ್ಜವು ಎನ್ನ ಮಣ್ಣಿನ ನುಪ್ಪೆ ಅವಡೆ ಅಂಚಣ್ಣಕ್ಕೆ ಪೆಟ್ಟೆ ಮಾಡ್ತು. ಬಾರಿ ಬಿರ್ಸೆ ಈರು ಓಡಿಗಿಡಿಟ್ಟು ಬೈದಿನಿ ಯಾನು ಕತ್ತಿ ಬೀಜನ ಹೊಲ ಈರು ತಿಕ್ಕ ಅಂಚತ್ತಪ್ಪ ನಿಗಲ್ ಮಲ್ಪಂಜಿನ ಲಡಾಯ್ತು ಭಾರಿ ಸಂತೋಷ ಎಂಕ ಮಲ್ಪೆರಾವನ್ನ ಬೇಲೇನೆ ಈ ಮಲ್ತು ತೋಜಪ್ಪಾಯ ಅಂದಪ್ಪ ಎಂಕ ಮನಸ್ಸಿಗೆ ಸಮಾಧಾನ ಆಯ್ನೇನೆ ಅವು ಜನಕ್ಕುಲೆಗ್ಲ ಗೊತ್ತಾವಡು. ನಮಸ್ಕಾರ. ಇಂದು ಯಾನ ಬಲ್ತಿನಾರ ಅಂಚೆ ವೈದ್ಯ ಪೋಯಿನ ನಾಡೊಂದು ಇರೇ ನಾಡೊಂದು ಬರ್ತೇನೆ ಇತ್ತ ಏನ ನಾಡೊಂದು ವೈನ ಯಾನು ಬಲ್ತೇಜಿ ಬಲ್ಪೇರ್ದ ನಾನು ಇರುತ್ತ ಬಿಲ್ಲ ಬರ್ತದೆ ಅಂಚ ಕತೆ ಗೊತ್ತುಂಟು. ಎಂಕ್ ಲಡೆ ಮಲ್ತೊಂದು ಇಪ್ಪುನಾಗ ನೆಂಜಿ ತೋಜಿಂಡು ಇರೆಗ ಉಮೇದುಂಡು ಇರು ಏನಡು ಒಂಜಿ ಮಲ್ಲ ನರಮನಿ ಇಂದಡ್ದು ಪೊರ್ಲು ಮಲ್ಪುವಾರಡ ಯಾನದಯ ಮೂಲು ಪರಂಟು ಬತ್ತೋಡು ಈಗ ಬಡದು ಕಮಲ ಇರೆಗೆ ಅಂಚಂದನ ಗೌರವಪೂರ್ವಕವಾದ ಅಂಕೆ ಕಂಬಳ ಮಲ್ಪೆರ ಒಂದು ಅವಕಾಶ ಮಲ್ತು ಬರಲೇಕಾಂಡು ಇರೆಗ ಮಣ್ಣು ಯಾನೇ ಕೊರ್ಪೆ ಅಂದತ್ತ. ನಮಸ್ಕಾರ. ಇರ್ತ ಎಡ್ಡೆ ಕೂಡ ಉಂಡು ಮಾತಾರೆ ಒಂಜಿ ಮನ್ಪೆ ನಾನು ಒಂಜಿ ಮಾನೇ ತುಯಿನ ಬೊಕ್ಕೊಂಜಿ ಮಾನೆ ಕಿತ್ತೆ ಅರ್ಥ ಇಲ್ಲ ಸವಂತಾರೆ ಯಾನು ಮಣ್ಣು ಕೊರ್ಪೆ ಇರೋಂಜಿ ಮಣ್ಣು ತಿನ್ಪವನ ಜಂಬರ ಎರಡಲ್ಲ ಮಲ್ಪ ಇಜ್ಜಪ್ಪ ಖಂಡಿತ ಇಜ್ಜಿ ಆವಡು ಆ ಮಣ್ಣಿನ ಮಾತ ತುಂಬಾ ಒಂದು ಪೊಯ್ಲ ಪೊಯ್ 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 ಅಲ್ಲ ನಮ್ಮ ಮಣ್ಣು ಭತವನ್ನು ಬತ್ತಿ ಬೆಟ್ಟಿಗೆ ಜನ ಏತು ನಮ್ಮನೆ ಎದುಕೊಂಡಿರೆ ನಮ್ಮ ಊರುಡು ಈ ಊರುಡ್ಲ ಕಂಬಳಾಪುಣ ಸಂತೋಷ ಮಾತೆರೆಗಳ ಉಂಡು ಆನ ಇನಿತ ಲಡಾಯಿಡು ಜೈತ್ನ ಈ ಮಣ್ಣದ ಮಾತೆರೆಗಳ ತೆರಿಯೋಡ ಬೋಡ್ಚ ಐಕ್ ಬೋಡಾತೆ ಮಾತೆನ ಸಮ್ಮು ಕೊಡೋದಿಕ್ಕೆ ಭಾರಿ ಗೌಜಿದ ಒಂದು ಸನ್ಮಾನ. ಅಗೋಳಿ ಮಂಜಣಿ ಅಗೋಳಿ ಮಂಜಣಿ ಅಗೋಳಿ ಮಂಜಣೆ ಅಗೋಳಿ ಮಂಜಣೆ ತುಳುವೆರೆ ಭಾಗ್ಯದ ಬಂಗಾರದ ಕೋಳಿ ಅಗೋಳಿ ಮಂಜಣೆ ತುಳುವೆರೆ ಭಾಗ್ಯದ ಬಂಗಾರದ ಕೋಳಿ ಅಗೋಳಿ ಮಂಜಣ್ಣೆ ಅಗೋಳಿ ಮಂಜಣ್ಣೆ ಅಗೋಳಿ ಮಂಜಣ್ಣೆ ಅಗೋಳಿ ಮಂಜಣ್ಣೆ ಅಗೋಳಿ ಮಂಜಣ್ಣೆ ಮುಡಿಯ ನುಪ್ಪುನ ಗೋಳಿ ನುಪ್ಪುನ ತಾಗದ ಜವನೇ ಮುಡಿಯರಿ ನುಪ್ಪುನು ಗೋಳಿ ನುಪ್ಪುನ ತಾಗದ ಜವನೇ ಹಾ ತಾಗದ ಜವನೇ ಅಗೋಳಿ ಮಂಜಣ್ಣೆ ಅಗೋಳಿ ಮಂಜಣ್ಣೆ ಅಗೋಳಿ ಮಂಜಣ್ಣೆ ಪತ್ತೈ ಮೋಳಿದ ಬೆನ್ನ ನುರಿಯನೆ ಬೆಂಪು ನಂಕಿ ನಾನು ಅಗೋಳಿ ಮಂಜಣ್ಣೆ ಅಗೋಳಿ ಮಂಜಣ್ಣೆ ಅಗೋಳಿ ಮಂಜಣ್ಣೆ ನಂದಿನಿ ಸುಧ ಬರೆದ ಜಲಾಯುರು ದುರದಿಡರು ತುಳುವದೇ ಇನ್ನ ಭಾಗ್ಯದ ಇಸ್ರದ ಬಂಗಾರದ ಕುರಲು ಬಂಗಾರದ ಕುರಲು ಬಂಗಾರದ ಕುರಲು ಬಂಗಾರದ ಕುರಲು ಬಂಗಾರದ ಕುರಲು ಅಗೋಳಿ ಮಂಜಣ್ಣೆ ಆ ಅಗೋಳಿ ಮಂಜಣ್ಣೆ ಅಗೋಳಿ ಮಂಜಣ್ಣೆ ಕಾಡ ಪಂಜಿನ ಪುಂಡಿ ಪುರುಂಜಂದೆ ಕಾಡ ಪಂಜಿನ ಪುಂಡಿ ಪುರುಂಜಂದೆ ಬಿಲಿನಿ ಪತ್ತಿದೆ ನೆಲಕ್ಕೆ ತೆರ್ತಿದೆ ನೆಲಕ್ಕೆ ತೆರ್ತಿದೆ ಬಿಲಿನಿ ತೆರ್ತಿದೆ ಅಗೋಳಿ ಮಂಜಣ್ಣೆ ಅಗೋಳಿ ಮಂಜಣ್ಣೆ ತುಂಡು ಜವನರ ತಂಕೊನುತ್ತದೆ ಅಗೋಳಿ ಮಂಜಣ್ಣೆ ಬಪ್ಪನಾಡಿದ ಅಪ್ಪೆನೊಲು ಮೆಡಿ ಪುಟ್ಟುದಾರೆ ನಂಬುದೇ ಅಪ್ಪೆ ಪಂಡಿನ ಪರಕೆ ಪೂಜ್ಯರ ಪಾಂದ ಕಲ್ಲನ್ನೇ ತುಂಬುದೇ ಅಗೋಳಿ ಮಂಜಣ್ಣೆ ಅಗೋಳಿ ಮಂಜಣ್ಣೆ ಅಗೋಳಿ ಮಂಜಣ್ಣೆ ಮಂಜಣ್ಣ ಅಗೋಳಿ ಮಂಜಣ್ಣೆ ಅಗೋಳಿ ಮಂಜಣ್ಣೆ ಬಾಲೆ ಮಂಜಣ ಪೆರಿಯ ಕುಳೆ ನುಡಿ ಕಾಲೋ ಮೀರಡ ಬಾಲೆ ಮಂಜಣ ಪೆರಿಯ ಕುಳೆ ನುಡಿ ಕಾಲೋ ಮೀರಡ ಪರಕೆ ಬೂಟುಲ ಪರಕೆ ಬೂಟುಲ ಸೋಲು ಸಂಕಟ ಕಡಪರಾಜ್ಯಗು ಪಾಡ್ದು ಪದರುಲಿಪೆ ಸೋಲು ಸಂಕಟ ಕಡಪರಾಜ್ಯಗು ಪಾಡ್ದು ಪುದರುಲಿಪೆ ಬಾಲೆ ಮಂಜಣ பெரிய குளை நுடி காலம் மீறடா பறக்கே பூட்டுலோ ಬಾಲೆ ಮಂಜಣ್ಣ ನಿನ್ನ ಅಪ್ಪೆಮ್ಮೆರ ಬಂಡಿನಂಚಿನ ಪರಕೆ ಒಂಜಿ ಬಾಕಿ ಒಲಿದಿಂಡೆ ಅವೇನ ಆಯ್ನಾತು ಬೇಕಾ ಇಂಕ ಸಂದಾಯ ಮಲ್ಪು ನಿನ್ನ ಕೀರ್ತಿ ನಿನ್ನ ಸೌಭಾಗ್ಯ ಒಂದು ಮಾತ ನಿಕ್ಕ ಅನುಗ್ರಹ ಮಲ್ಪುವೆಯಾನ ನಿಕ್ಕ ಶುಭವಾವಳಿ. ನೀಲಿ ಬಾನೊಡು ಕನತರು ಪೊಡು ನೀಲಿ ಬಾನೊಡು ಕನತರು ಬೊಡು ಲೀಲೆ ದೋಜೈ ಮಾಮಯಿನ ನುಡಿ ಲೀಲೆ ದೋಜೈ ಆ ಮಾಮಯಿನ ನುಡಿ ಪಾಲಿಸಾಯರೆ ಬಲ್ಮೆರುಡು ಬೆರೆ ಕೈ ತಡೆಗೆ ನಡಬೆ ನೀಲಿ ಬಾನೊಡು ಕನದ ರೂಪೊಡು ಲೀಲೆ ತೋಜೈ ದುರ್ಗಾಂಬಿಗೆ ನುಡಿ ಕನನು ಹತ್ತು ಎಚ್ಚರಿಗೆಡು ನಡತನು ಒಂಜಿ ಗಳಿಗೆಂದು ಮನಸ್ಸೇ ಬಿಟ್ಟು ನಾವು ಅನುಮಾನ ಅಜೀ ಕನತ್ತು ಹುಲ್ಯ ಕಾಂಡ ಹೊರತನು ಕನಟನು ವಾ ದೃಶ್ಯನದು ಮನೋನಿಯ ಜೀವನವು ಸತ್ಯವನ್ನು ನಡಪುಂಡು ದುಂಬುದಕ್ಲನ ಅನುಭವದ ಭಾತೆರವು ಬಪ್ಪ ನೋಡದಪ್ಪೆ ತೂವೆರ ದಿಕ್ಕೇರಿ ಹಿರಿಯಕ್ಲು ಹೊಣ್ಣನ ಪರಕ್ಕೆ ಬಾಕಿ ವರೆಗೆ ನೋಡದು ನೆನಪು ಮಲ್ತೀರಿ ಪರಕ್ಕೆ ಇಂಚಿನ ಹೊಣದು ಹೊಂಡಿಜ್ಜೇರೆ ಯಾನು ಓವೇನು ಹೊಣದ ಸಂದಾವಳಿ ದೇವಸ್ಥಾನದ ಪೂಜೆದ ಉಡುಪೇರಿ ಎಡ್ಡೆ ಬಲಿಮೆ ಹೊರಪುನಾರಲ್ಲ ಅಂದು ಆರಡ ಒಂಜೆ ಪಾತೆರ ಕೇಳದು ಅವೆಡದು ಬುಕ್ಕ ದಾನ ಮಲ್ಪಡುವ ಆಲೋಚನೆ ಬಂತು. ಸ್ವಾಮಿ ಎನ್ನ ಗುರ್ತಾಂಡ ತೇರಿದು ಚೇಳಾರು ಗುತ್ತದ ಯಜಮಾನಿ ಅಡ್ಡೆಂತ ಆರೇನ ಅರುವುದೇ ಪಣ್ಣಕ್ಕ ನಿನ್ನ ಅಪ್ಪಿನ ಪುದಾರು ದುಗ್ಗಕ್ಕೆ ಬಣ್ಣ ಮಂಜಣ ಹೊಣದನ್ನ ಪುದಾರಿ ಯಾನೀಡಿಗೆ ಬೈದು ನೀರಿಡಂಜಿ ಬಲಿಮೆ ಗಣಿರುತ್ತೀನಿ ಅನ್ನಪ್ಪ ಮಂಜನೆ ಪುದಾರ್ಕೆ ಅಂದ್ರೆ ಏನು ಸೂಪುನ ಸುರು ಆತೆ ಮತ್ತೆಂಚ ಸೌಖ್ಯತ ಸ್ವಾಮಿ ಕನಗಟ್ಟೆಂದು ಯಾನು ನಮ್ಮೊಂದು ವೈದನ ಅಪ್ಪೆ ತೂಯರ ಸಿಕ್ಕೇರಿ ಬಪ್ಪ ನೋಡದ ಅಪ್ಪೆ ಆರು ಸುಯರ ಸಿಕ್ಕಿನಂಡತ ಎಂಚಿನ ಒಂಜಿ ಬೇಳೆ ಇಂಡುಂದೆ ಲೆಕ್ಕ ಹಿರಿಯಾಕ್ಲು ಬಣ್ಣನ ಫರಕ್ಕೆ ಹೊರಗಿಂದ ಅವೇನು ಬೂಟೋಡ ನಿನ್ನ ಕರ್ತವ್ಯ ಬಣ್ಣದು ನೆನಪು ಕೊಳ್ತೀರಿ ಪರಕ್ಕೆ ಎಂಚಿನ ಹೊಣದು ಪಂಡಿಜ್ಯರೋ ಅತ್ತ ಆರು ಬಂಡನ ಎಂಕ್ ನೆನಪಿಜ್ಜ ಅಪ್ಪೆ ಬಂಟ್ರಿಯರ ಇಜ್ಜಿ ಅವೆಡ್ದ ಈಡಾಗ ಕೇಳಿ ಒಂಜಿ ಬಲಿಮೇಡು ತೂದು ಪಳ್ಳೆ ಅವು ಪರಕ್ಕೆ ಎಂಚಿನ ಆ ರೂಪಡು ಸಂದ ಅವಡು ಅಂಚತ ಏಫೋಳ ಕಣ್ಣು ಕಟ್ಟುಂಡ ಕೋಟೆ ಮಾತ್ರ ಇನ್ನು ಪುಳ್ಳ ಕಂಡೆ ಬುಲ್ಪುದ ನನ್ನ ಜಾಮದ ಕಣ್ಣುಂಡ ಅವು ಸುಳ್ಳುಂಡ ಆಪುರೇತ ಉಂಡು ಅಲ್ಲ ಅಪ್ಪೆ ಪಣ್ಪೇರಲ್ಲ ಬಾಕಿ ಉಂಡಂದು ಇನ್ನು ಅಪ್ಪೇಲ ಅಪ್ಪೆಲ್ಲ ಪಂಚಿನ ಪರಕ್ಕೆ ಕೊಡಿಮರಕ್ಕೆ ದಂಬೆ ಕಲ್ಲು ಪಾಡ್ಪವೆ ಮಗನ ಕೈಟ್ಟು ಸಂತಾನ ಇಜ್ಜಾನ್ಸುಲ ನಿನ್ನ ಅಪ್ಪೆಯಾಗ ಅಂಚ ಪಂಡಿಂಚಿ ಬರಕ್ಕೆ ಅವೇನು ದಂಬೆ ಕಲ್ಲನ್ನು ಕೊಡಿಮರ ತಡೆ ಕಣತು ಪಾಡಿ ಅಡ ನಿಕ್ ದಾಳ ತೊಂದರೆ ಜೀ ಪೂರ್ತಿ ಅನುಗ್ರಹ ಉಂಡು ಅಪ್ಪೆನ ಒಂಜಿ ಅನುಮಾನ ಬಪ್ಪನೋಡದ ದೇವಸ್ಥಾನ ಕಾರಣಿಕ ಗೊತ್ತಿ ಒಂದು ನಾಲ್ಕು ಒರಂಬ ಒರಂಬ ಸೀಮೆಗೆ ಆರು ಅಪ್ಪ ಕೊಡಿಮರ ತರಿಕ ಬಣ್ಣ ದಂಬೆ ಕಲ್ಲೆಲ್ಲ ಸರಿಯಾದ ರೀತಿ ಉಪ್ಪಡ ಬಡ್ಚಿ ಅಂಚಿನ ದಂಬೆಗಲ್ಲಿ ಯಾನು ಒಲ್ಪ ಮಲ್ಪಾವುಡು ಎಂಚ ಮಲ್ಪಾವುಡು ಅಥವಾ ಒಲ್ಪ ಉಂಡು ನೂಡೈ ಪಡ್ಡೈ ರೆಡ್ ಲೈಟ್ ತೆನ್ಕಾಯಿ ಫೆರೆಜನೆಜ್ಜಾನ್ ಬಡಕಾಯಿ ಮೇಕು ಪೋಯಡ ಪೊಂಡ ಎರ್ಮಾಳದಲ್ಪ ಈ ಕ್ಷೇತ್ರಕ್ಕೂ ಸರಿಯಾದ ನಂಚಿನ ಕಲ್ಲು ಸಿಕ್ಕು ಅಡ್ಡೆಗೆ ಹೋದು ಅವನ ಕೊಳತದೇನು ಪಾಡಿ ಅಂದಂಡ ಅಪ್ಪನ ಮನಸ್ಸಿಗೆ ಸಂತೋಷ ಅಪ್ಪನ ಮನಸ್ಸಿಗೆ ಸಂತೋಷ ಆಪುಂಡು ವಾ ಕೆಲಸ ಮಲ್ಪಿರ ತಯಾರಾಗ ತೆತ್ತ ಬೆಟ್ಟು ಪೂಜೆ ನೆಟ್ಟುಕೊಳ್ಳ ಪ್ರಸಾದ ಕೊಟ್ಟೆ ಉಡುಬಿರಿ ನುಡಿಕೇಂದು ಬಂಡ ಸಂತೋಷಡು ಉಡುಬೇರೆ ನುಡಿಕೆಂದು ಬಂಡ ಸಂತೋಷಡು ಉಡಲುರು ಕರುದಪ್ಪೆಗೆ ಬಾಮಿದು ಕೋಟಿ ಮರ ತಡಿಗೆ ತಂಬೆದ ಕಲ್ಲು ಕನಪೆದು ಕೊಡಿ ಮರ ತಡಿಗೆ ತಂಬೆದ ಕಲ್ಲು ಕೊನಪೆಂದು நடதையர் மாளுத நாடகு உடுவெறி நுடிகேந்து பண்ட சந்தோஷடு ಒಂಜೇ ಅನುಮಾನ ನನಂಜಿ ದೇವಸ್ಥಾನ ಹಿಡಿಪುನ ದೊಂಬೆ ಕಲ್ಲನೆ ಹಣಪನೆ ಸಮಾನ ಆಂಡ ಫರಕ್ಕಿನ ಸಂದಾವಡು ಹೊಣದು ಅಪ್ಪಣೆ ಹೊರನಾರು ಅಪ್ಪೆ ಇಂಚ ಮಲ್ಪುಲ ಹೊಣದು ಸ್ವಾಧೀನ ಕೋಜಾದು ಕೊರ್ನಾರು ಉಡುಪೇರಿ ಅಕ್ಲೆನ ಪಾತ್ರದ ಮಿತಿ ಇಂಕ್ ವಿಶ್ವಾಸ ಉಂಡು ಅವೆಡ್ದು ಅವರ ಪೊರ್ತು ಮಲ್ಪನೆತ್ತು ದಂಬೆ ಕಲ್ಲನ ಕೊಣರ ಸರಾಲು ಪೋಪೆ ಹೋಪೆ ಒಡ್ಡೆಯರ ಮಾಡದ ಜವನರು ಕಟ್ಟಿದ ಮಂಜನೆ ಬರ್ಪೇಂದು ಕಟ್ಟಿದ ಮಂಜನೆ ಬರ್ಪೆ ಮಂಜನೆ ಬರ್ಪೇಂದು ಒಟ್ಟಾಯರು ಎರ್ಮಾಳುದ ಜವನರು ಕಟ್ಟಿದ ಮಂಜನೆ ಬರ್ಪೇಂದು ಗಚ್ಚಿದ ಗಟ್ಟಿದ ಮಂಜನೆ ಬರ್ಪೇಂದು ಅಟ್ಟಿದುಲೈ ಬಿಗು ಗುತ್ತಲಿದೀಯರು ಕಟ್ಟೆರು ಕಂಬುದ ಕಟ್ಟಿಯ ಒಟ್ಟಾಯರು ಎರ್ಮಾಳುದ ಜಾಣೆರು ಗಟ್ಟಿದ ಜಂಜನೆ ಬರ್ಪೇಂದು ಗಟ್ಟಿದ ಮಂಜನೆ ಬರ್ಪೇಂದು ಎಂಚಿನ ವಿಷಯ ನನಗೆ ಗೊತ್ತಾದ ಬೆಚ್ಚನ ಅರಮಾನಿ ಏರೆಗಂಡ ಬೆಚ್ಚಾವಡಿ ಈ ವಿಷಯ ಆ ತಂಕದ ಪರಾಕ್ರಮಿ ಮಂಜನೆ ಆ ಇಡಿಗೆ ಬರ್ಪೆಗೆ ದಾಯ ಬರ್ಪೆ ವಿಷಯ ಮಾಡ್ತೇನೆ ಆಯ ಬಣ್ಣಗ ದಾಯ ಬರ್ಪೆ ಅಂದ್ರೆ ಆಯೆ ಬಹಳ ಪರಾಕ್ರಮಿಗೆ ತಂಕ ಎತ್ತುಂಡು ಎಟ್ಲ ಪರೀಕ್ಷೆ ಮಾಡ್ಕೊಡೈತೆ ಬಾರಿ ಪುಗಾರ ಪರಾಕ್ರಮಿಗೆ ಗಟ್ಟಿದ ಜವಣಿಗೆ ಇತ್ತೆ ಬಣ್ಣದ ಒಂದು ಪರೀಕ್ಷೆ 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 ಕರ್ಮದ ಕಟ್ಟ ಉಂಟು ಎಲ್ಲ ಒಂಜಿ ಕರ್ಮದ ಕಟ್ಟ ಉಂಟು ಅನ್ನ ನಡುವಿಡು ಒಂಜಿ ಗುದ್ದಲಿ ದಿಪ್ಪುಣೆ ಐನ ಆಟ ಪೊಲಿಪೆರ ಉಂಪುಣೆ ಅಲ್ಲ ಅಂತ ಪೊಲಿಪುಣೆಗೆ ಈ ಕರ್ಮದ ಗುದ್ದಲಿ ತಿಂದ ಆಯ ಎಂತ ಪೊಲಿಪೆ ಅಪ್ಪ ಆಯನ ಸಂಕ ಆಡೆಗೆ ಉಂಟು ಜವ ಆಯ ಬರಡು ಧಾರವಾಡ ಒಂಜಿ ಗುದ್ದಲಿ ಧಾರವಾಡ ಮೂಲೊಂಜಿ ವಿಷಯ ಉಂಟು ಮೂಲೊಂಜಿ ಕರ್ಮದ ಕರ್ಮದ ಕಟ್ಟ ಉಂಟು ಕರ್ಮದ ಅಂದಪ್ಪ ಇಪ್ಪು ಐದು ಪೊಲಿಪೇರ ಆಪುಜಿ ಅಂದಪ್ಪ ಬಾರಿ ಬಾರಿ ಒರೆಯಾಗ ಬಿಡಿ ಮಾಂತಿರ್ಲ ಸೇರ್ನ ಇನ್ನು ಪೊಲಿಪೇರ ಆಪುಜಿ ಅಂದ್ ಇತ್ತೆ ಈ ಕರ್ಮದ ಕಟ್ಟಡ ಒಲಿಪೋಡು ಒಲಿತೇನೆ ಮೂಜಿ ದಿನ ಈ ಊರು ಸೂರು ಸೂರ್ಯ ಮಲ್ಪೆರ ನಿಕ್ಕ ಹಾಕೊಂಡು ಅವಕಾಶ ಇನ್ನ ಪದ್ದೈ ಬಂದ ಮಾತ ಉಂಟತ್ತ ಮಾತ ಬಿಚ್ಚದ ಮೂರು ದಿವಸ ಈ ಪಂತಗೆ ಯಾರು ಒಪ್ಪಿನ ಒಂದು ಕರ್ಮದ ಕಟ್ಟ ಪೊಡಿ ಪೊಡಿ ಆಂಡತೆ ತುಂಡು ತುಂಡಾಂಡು ಸಾಧ್ಯ ಒಂದು ಕಟ್ಟೊಂದು ಎತ್ತ ಪೊಲಿತ್ತದ ಉಂಡು ಇತ್ತ ಬಣ್ಣನ ಹೋಗ್ತಾರಂಗೆ ಯಾರು ಮಾಡ್ಕೊಡು ಮಾಡ್ಕೊಳ್ಳಿ ಸೋಲ್ತಾಂಗ್ಲ ಪಾತ್ರೆ ಸಲ ಯಾನು ಊರು ಸೂರ್ಯ ಮಲ್ಪಡ ಯಾನು ವರಿ ನರಮ್ಮನಿ ಒಂಜಿ ಕಾಡದ ಮುರ್ಗತ್ತು ಎನ್ನ ಲೆಕ್ಕತ್ತನ ನರಮ್ಮನೆ ಬದುಕೊಂದಿಲ್ಲ ಅಕ್ಲು ಬೆಂದು ಹೊಣತನೇನು ಯಾನು ಸೂರ್ಯ ಮಲ್ತೊಂದು ಹೊಣೋಡ ಪಂತದ ಸಲಾದ ಪಂಡನ ಪಾತ್ರ ಅಂದು ಆ ಪಾತ್ರದ ಲೆಕ್ಕನೆ ನರಪನೆ ಅರ್ಧಲತ್ತು ಅವರಿಗೆ ಎಂಕ್ ಪಿರಿಯತ್ ಕೆಲಸ ಉಂಟು ಆ ಕೆಲಸ ಮಲ್ಪೆರೆ ದುಂಬು ಬೇರೆ ಊರು ಸೂರ ಮಲ್ಪಡು ಹೊಣದು ಊರು ಮಾತ ಎಂಕ್ ಅವಕಾಶ ಮಲ್ತು ವರ್ನೆಂದು ಆಂಡ ಅವೈಕ ಸಲದ ವೈದಿನ ಯಾನತ್ತು ಎನ್ನ ಒಬ್ಬ ಹೊಣ್ಣನ ಹೊರಕ್ಕೆ ಸಂದಾವಡು ಸಂದಾವಡು ಈ ದೇವಸ್ಥಾನದ ದಂಬೆಗಲ್ಲು ಬೋಡು ಅವೆಡದ ಅವರ ದಂಬೆಗಲ್ಲನ್ನು ತುಂಬೊಂದು ಹೋಗಾರು ಕಂಡು ಕಪಾಟಿನ ಪಂಡಿತರೋ ಬನ್ನಗ ಮಂಜನ್ನಿ ಕಣ್ಮಯ ಅಂದ್ರೆ ನಮ್ಮ ಪಂತಡು ಸೋಲ್ತಾ ಬಂದದು ಊರು ಸೂರ್ಯ ಮಲ್ಪೆರ ಆಯ ಅಕ್ಕಿ ಕೊಡ್ನು ಆಯ ದಂಬೆಗಲ್ಲು ತುಂಬದು ಪೋಪೆಯ ಅಯ್ಯೋ ದೇವಸ್ಥಾನ ದಂಬೆಗಲ್ಲಿಯ ಹಿರೇ ಕಾಪುಲೆ ಬೀಜನೆಯ ದಂಬೆ ಕಲ್ಲನ್ನು ಮೂಲ್ದಿ ಬಂದೆ ಪಾಪದ ಕಲ್ಲದತ್ತೆ ಬೀಜನ ಶುರು ಮತ್ತೆ ಎನ್ನ ಮಣ್ಣೆ ಬರಿತೀಜಿ ಅರ್ತುರ್ದು ಬೈತ್ರೆ ಮೂಲ್ ಬತ್ತುಂತ್ರಿಯ ಬಳ್ಳಿಯ ಬೋಡಾದು ಕೈಲಾಸದ ಈಶ್ವರ ದೇವರು ಎಂಕ್ಲೇನ ಮಾತಾ ಈ ಲೋಕಗೂ ಕಡಪಡಿದು ಕೊರಿಯರು ಏರು ಭಕ್ತರು ನಂಬುವರು ಅಕ್ಲೆಗ ಇಂಬು ಕೊರ್ಲೆ ಇಚ್ಛ ಪಂಡರು ಈ ಲೋಕದ ಜನಕ್ಕಳು ಭಕ್ತಿಡು ಶ್ರದ್ಧೆಡು ಕೈ ಮುಗಿದು ಎಂಗ್ಲ ಕಷ್ಟ ದೂರ ಮನ್ಪುಲೆ ದೈವಗಳೇ ಇಂಚ ಪಂಡೇರ್ನ ಅಕ್ಲ ಆಸೆನ ಪೂರ ಎಂಕ್ಲ ಇನಿ ಇತ್ತೇಟ ನಡಪಾದ ಕೊರ್ತ ಅಂಚನೆ ಈ ಬೋಳಾರದ ಊರುಡು ಜಾರಂದ್ಯಾಯನ ಯಾನು ನೆಲೆ ಆತೆ ಸಂತೋಷಡು ಈ ಊರದ ಜನಕುಲ್ನ ಮಾತ ಆಸೆನ ನಡಪಾದ ಕೊರೊಂದಿತ್ತೆ ಇಂಚನೇ ಇತ್ತಂದಿಪ್ಪ ಈ ಪರ್ತುಡು ಮಂಜನೆ ಪನ್ಪುನಾಯ ಭಕ್ತಿ ಅಯ್ ಬರೀ ವ್ಯಕ್ತಿಯತ್ವ ಶಕ್ತಿ ಕೈ ಮುಗಿದು ಭಕ್ತಿದು ನಟ್ಟೊಂಡೆ ಎನ್ನ ಊರಿಗೂ ಜಾರಂದಾಯ ಬರೋಡು ಎಂಕ್ಲ ಊರದ ಜನಕುಲೇನ ಕಷ್ಟನು ದೂರ ಮನ್ಪಾವಡು ಇಂಚಕೇನುಂಡೆ ಸರಿ ಅಪಗ ಆಯಲ ದೇವಿನ ಅಂಶಡು ಈ ಲೋಕವು ಪುಟ್ಟದ ಬೈದಿನಾಯಿ ತೆರಿಯೊಣ್ಣಕ್ಲು ತೆರಿಯೊಂದೇರು ಕೆಲವರು ಪಂಡೊಂದು ಲೇರು ಅಪ್ಪೇನ ಬಂಜಿರ್ದೇ ಜೈದು ಬೈದಿನಾಯಂದು ಅಂಡ ಎಂಕು ಗೊತ್ತುಂಡು ಅಯ್ಯರು ಎಂದು ಐದಾವರ ఆయన ಪಾತೆರಗು ಬಿಲೆ ಕೊರದು ఆయన ಊರುಗು ఆయన ಒಟ್ಟಿಗೆ ಪಿದಾಡದ ಬೈದೆ. ಈ ಊರು ತುನಾಗ ಭಾರಿ ಖುಷಿ ಆಪುಂಡು ಬೈಲು ಕಂಡ ತೂದೆ ಬರ್ತಿರ್ದು ಬೋಪುಂಡು ಇದು ವಾ ಊರು ಆದಿಪ್ಪು ಮೂಲೆ ನೆಲೆ ಅಂಡ ದಾನೆ ಎಂದು ಮನಸ್ಸೆ ಆ ಹೆಚ್ಚ ಒಂದುಂಡು ತೂಕ ವಾ ಊರು ಆದಿಪ್ಪು ಸರಿ. ಈ ಖಂಡಾದ ಓರಡು ಉಲ್ಲಾಯ ಬಡ್ಪಿ ಬುಧಾರಡು ಮೂಲಪದ ಜನಕ್ರಮ ಅನುಗ್ರಹ ಮತ್ತು ಮತ್ತೆ ಧರ್ಮದೇವಯಾಲು ಎಂಕುಲ ಜಾಗಗಳ ಆ ಜಾರದೇವರಿ ಬರೋದಿಲ್ಲ ಬಡ್ಪಿ ವಿಚಾರಕ್ಕೆ ತೆರೆದು ಬೈದುಂಡು ಎರಡಕ್ಕಂತ ದೈವ ಮೋಳಿಪ್ರಾಗ ನಾನು ದೈವದ ಅಗತ್ಯ ಅಲ್ಲ ಎಂಚಿನ ಹೊಣಿ ನಿಕ್ಕು ಸರಿಯಾದಂತ ಸಾದಿಯನ್ನು ನಾಡೋಡು ಆಯ ಬತ್ತೆ ಅಂಡ ಏನನ್ನು ನಮ್ಮನಂತ ಜನಗಳು ಕಮ್ಮಿ ಆದ ಹೊಂಡ ಐಕಾತ್ರ ಬರ್ಪುರಾಣ ತಾಳಗ್ತದೆ ಮೂಲಾಯ ನೆಲಾವದಿನಕ್ಕೆ ಬರ್ಪುರಾಣದ ಕೆಲಸ ನಾವು ತೂಕ ದಾನ ಬಿನ್ನರಿಲ್ಲಡ ಬೈದನ ದಾನಕ್ಕೆ ಸಮಾನ ಕಂಡಿನದು ಎಂಜಾದ ಈ ಕಂಡಾದ ಓರಡು ಉಲ್ಲಾಯಿ ಪುನಾಗ ಏನನ್ನ ಕೇಳಂದ ಮಣಂದೆ ಇಂಚಿಗೆ ಬರೆಯೋ ಶುರು ಮಾಡ್ತಕ್ಕ ಎಂಕ ವಿಷಯ ತಿಳಿದಿ ತಾಜಿನ ಅಡ್ಡ ಕಟ್ಟೆ ನಾನು ಬೈದರೆ ದಾಯ ಬತ್ತ ಇಡೇ ದಾನದ ನೈಸಯ ಮುಲ್ತ ದೈವ ಯಾನೆ ಉಲ್ಲಾಯ ಬೇಜಾರು ಈ ನೆಲೆಯಿನ ಜಾಗ ಖಂಡೇವು ಧರ್ಮದ ಉಳ್ಳಾಯ ಈ ತಾದಿ ಯಾನ ಮಾತ್ರ ಏನು ಉಲ್ಲಾಯ ಮುಲ್ಪ ಎನ್ನೊಟ್ಟಿಗೆ ಅವ್ರಿಗೆ ಬೀರ್ಸಿದ ಜವನೆಲ್ಲ ಉಲ್ಲೆ ಆಯನೊಟ್ಟಿಗೆ ಬರೋ ನಿತ್ತೆ ಅಂದ ಏನು ಓಲು ಅಂತೀನಾಯ್ತಲ್ಲ ರಡ್ಡಿ ಜನಲ್ಲ ಕಣ್ಣು ಬಿಡ್ದು ತುಬೋಂದುಲ್ಲಿ ಓ ಉಳ್ಳಾಯ ನೆಲ ಬೇತಾಳದನಕ ಉಲ್ಲೆ ಅಂದು ಈ ಊರದ ಪೊರ್ಲು ತೂನಾಗ ಎನ್ನ ಮನಸ್ಸೇ ಮರಲಾದ ಪೊಣ್ಣು ಜನಕ್ಕಳು ಪೂರ ಸಂತೋಷದ ಉಲ್ಲೇರಿ ಓ ಬೈಲು ಕಂಡ ತೋಜು ಓ ಅವು ಸುದೇ ತೋಜುಂಡು ಅಂದ ಜನಕ್ಕಳು ಪೂರ ನಲಿತೊಂದು ತೇಲ್ತೊಂದು ಉಲ್ಲೇರಿ ಬಾರಿ ಶ್ರೀಮಂತ ಊರಿ ಅಂದು ಈ ಊರ್ನು ತೂನಾಗ ಮುಲ್ತೆ ನೆಲೆ ಅವಡನ್ನು ಎಂಕಲ ಮನಸ್ಸಾತ ನ್ಯಾಯ ಬೋರ್ಜಿ ನೀನಾಡ್ ಗುಡಿ ಕಟ್ಟ ಅದು ನಮ್ಮನುಲ್ಲೇರಿ ಅಂಚನೆ ಎಂಕಿ ಇಪ್ಪಲಕ ಅವಕಾಶ ಮಂತು ಕೊರ್ನ ನಂಕ ವಿರೋಧಜ್ಜಿ ಅವತ್ತನ ಜಾರನ್ನಾಯ ಬಂಗಾವ್ ಏನು ನೆಲೆ ಆದಿತ್ತು ಜಾಗಡು ಓಲಾಣ ನೆಲೆ ಆಪಂದು ಈ ದುಂಬು ಬತ್ತಾಂಡ ಏನು ಅವಕಾಶ ಕೊರೆ ಒಂಜಿ ಊರಿಗೆ ಒಂಜಿ ಯಾವು ಮುಕ್ಕಳಿಗೆ ಪೂರ ರಕ್ಷಣೆ ಕೊರೆಲ್ಲ ಮುಕ್ಕಳಿಗೆ ಅನುಗ್ರಹ ಇಪ್ಪಾರ ಎನ್ನಾಟ ಮಲ್ಲ ದೈವದಾಲ ಈ ಅಟ್ಟು ಐಕಾತ್ರ ಒಂಜಿ ಪಾತ್ರ ಹೊಣಪೆ ನಿಕ್ಕ ದೈವ ಮರ್ಯಾದೆ ಒರಿಯೋಡು ಏನಾಗಲ್ಲ ಸುದ್ದಿ ಬರ್ಜಿ ಜಾರು ಜಾರು ಮಲ್ಪಾರ ಅಪ್ಪ ಎಂಕಿಪ್ಪೇರ ಜಾಗೆ ಕೊಡ್ತ ಭೂಮಿದಿಲ ಬೊಂಬಣಿಲ ಮಂಜನೆ ಭೂಮಿದಿಲ ಬೊಮ್ಮನಿದ ಮಂಜನೆ ಸ್ವಾಮಿ ಸನ್ನಿಧಿರಂದೆ ಬಿಂದನ ಈ ಮುನಿದ ಎದ್ಕೊನ ಸರಿಯ ಈ ಮುನಿದ ಎದ್ಕೊನ ಸರಿಯ ಕುಂದು ನಾಡುಗಿನಿ ಮಂಜನೆ ಬದ್ದೆ ದುಸರಿಯ ಸಮಾಧಾನ ಮಾಡ್ತಾನೋಡು ಒಂಜಿಗಳಿಗೆ ಎನ್ನ ಪಾತ್ರ ಕೇಳೋಡು ಆಮೇಲೆ ನಿನ್ನ ಮನಸ್ಸಿಗೆ ಎಂಚ ತೋಜಿಂಡ ಅಂಚ ನರಪೇರ ದಾನ ಈ ತುಳುವೆರ್ನ ರಕ್ಷಣೆ ಒಪ್ಪುಡು ಮುಲ್ಪನ ದೃಷ್ಟಿಡು ಮಿತ್ತರದ ಜತ್ತದ ಮತ್ತನ ಧರ್ಮದೈವನು ನಿಕ್ಲು ನಿಕ್ಲ ನಿಕ್ಲಲ್ಲೇ ಲಡಾಯಿ ಮುಲ್ಕುವಾರೆ ಅಣ್ಣ ಒಂಜೊಂಜಿ ಮುರುವರೆ ನುಣ್ಣತ್ತ ಖಂಡಿತ ಅಂದು ಸಮಾನ ನಮ್ಮ ಇಲ್ಲದೆ ಇವರಿಗೆ ಬಿನ್ನೆ ಬರ್ಪೆ ಆ ಪೊರ್ಲಿಡು ನಮ್ಮ ಎದುಕೊಂಡು ನಡತ್ತಂದೆ ಆಡ ನಮ್ಮ ಲಡಾಯಿ ಮುಲ್ಪನ ಸಮಾನ ಹಿಂಗೆ ಬಿನ್ನೆನೋ ಖಂಡಿತ ಅಂದು ತಾಯಿ ಆಯನ ಒಂಜಿ ತಂಕನ ತೋಜವಣ ಮುಲ್ಪನ ದೃಷ್ಟಿಡಿ ಊರು ಬೈದಿನ ದಾರತ್ತು ಅಪ್ಪೆ ನೆಲೆ ಅದು ಬಪ್ಪ ನಾಡು ಆರನ ಜಾಗಡು ಉಂತೋಡು ಹೊಂಪನ ಆಸೆ ಆಗ್ಲಿಪ್ಪನ ಸ್ವಾಭಾವಿಕ ಅಂದತ್ತು ಎನ್ನ ಹಿರಿಯಾಕು ನಿನ್ನ ನಂಬೊಂದುಲ್ಲೇರು ಕೋಲಭೋಗ ಕೊರೊಂದುಲ್ಲೇರು ಎಲ್ಲ ನಂಬೊಂದುಲ್ಲೆ ಅವೆಡ್ದ ಅವರ ಕೈ ಮುಗಿದು ನಾನು ಪ್ರಾರ್ಥನೆ ಮಾಡ್ತೋಣವೆ ಆಗ ಮುಲ್ಪೈಪೇರು ಉಚ್ಚ ಅವಕಾಶ ಮಂತು ಕೊರು ಮಂಜಾಣ ಈ ಮಾತ ನರಮನ ಕತ್ತು ನಿಂಕಲ ಗೊತ್ತುಂಡು ಈ ಮಧ್ಯಡು ಬತ್ತನದವರು ಇರುವಂತ ಕೋಪನು ಈ ಕಮ್ಮಿ ತೂಂತದೆ ಇತ್ತೆ ಇಮ್ಮಿಯೇ ಎಂಕವು ಗೊತ್ತುಂಡ ಮಾರ ಯಾನ್ ಆಯಲೆ ಯಾನ್ ಇತ್ತು ನಾಯಕುಲು ಎಂದು ಯಾನ್ ಎನ್ನಿದಿನತ್ತು ಇತ್ತೆ ನಿನ್ನ ಜಾಗಕ್ಕೆ ಏರಿಡಿದು ಮಾತೊಂದರಲ್ಲ ಹಿಂಗೆ ಬೈದನ ದೇವಿನ ಅನುಗ್ರಹ ಪಡೆಯಾರ ಅಪ್ಪ ಎಂಕುಲು ಸಮರ್ಥ ನಿನ್ನ ಊರಿಗೆ ಬರ್ತದೆ ನಿಕ್ಕದಾಲ ಏನಾರ್ದ ಅದು ತೊಂದರೆ ಒಂದು ಸತ್ಯ ಓ ಯಾರಂದಯ ಓ ಯಾದನ ಕಡಿಬೇಡಿ ಆಯ್ತವಾರೆ ನಮ್ಮ ಭತ್ತನ ಈಶ್ವರ ದೇವನ ಅಲ್ಪಾಡಿದೆ ಸಂತೋಷ ಅಂಡು ವಿಷಯ ಕರ್ತಾಂಡು ಅಂಚಾದ ಎಂಕಲ್ ಊರುಡು ಈಲ ಇಪ್ಪನ ಪಂಡ ದೇವಿನ ಅನುಗ್ರಹ ಪಡೆಯರ ಬೈಜಾಯ ಮಾಡ್ಪದ ಸೇರಿಂಡು ನಮ್ಮ ಮಾತ್ರ ದೇವರ ಭಕ್ತಿ ದೇವಿ ಪಂಡ ಏರು ದೇವ ಪಂಡ ನಮ್ಮ ಈಶ್ವರ ದೇವರನ್ನ ಬುಡೇತಿ ಅತ್ತ ಅಪ್ಪ ನಮ್ಮ ಅಪ್ಪೆ ಅಂಚಾದ ಅಪ್ಪನ ಸೇವೆ ಮಲ್ಪರ ಬೈದನ ನಿಕ್ಕು ನೀನು ಆಕ್ಷೇಪ ಮಲ್ಪನಂಚಿನ ಅವು ಕೆಟ್ಟ ಸ್ವಭಾವ ಏನೋ ಸರಿಯತ್ತು ನಿಂಕಿತ ತೆರಿಂಡು I ಕಾತ್ರ ಏನಲ್ಲ ನಿಕ್ಕ ಮೂಲ ಉಂತೆ ಒಂಜಿ ಅವಕಾಶ ಕೊರ್ಪೆ ಆ ನಾವು ಎಂಚ ಗೊತ್ತನ ಎಂಕಲ ಮೂರ್ತ ಬಾಕಿ ಮಾರೆ ಕಂಡ ಉಂಡು ಆ ಬಾಕಿ ಮಾರೆ ವರ್ಷವಾದಿ ನಡಪನಂಚ ಬಲ್ಲ ಒಂಜಿ ನೇಮ ಉಂಡು ಆ ನೇಮತ ನೇಮಗು ದುಂಬು ಮೂಜಿ ದಿನ ತರಪಟ್ಟಿ ಕಟ್ಟ ಅಂದೆ ನಿಕ್ಕೊಂಜಿ ಸೇವೆ ನಡಪ ನಿಕ್ಕೊಂಜಿ ಕೋಲ ಸಂತೋಷ ಯಾನ ಕೊರ್ಪಿಂಚಿ ಮರ್ಯಾದೆ ನಿಕ್ಕು ಸರಿ ಮಂಜಾನ ಎಂಚ ಈ ಪಾತ್ರ ನಿಕ್ಕು ಸಮಾಧಾನ ಸಂತೋಷ ಈರ್ವೆರ್ಲ ಒಂಜಾದಿ ಈ ಊಳುತ್ತಿನ ತುಳುವೆರ್ಲ ರಕ್ಷಣೆ ಮಲ್ತೊಂದು ಬಲ್ಲೆ. ಒಂಜಿ ಬೂದಿದ ಗೆತದಾರಿಗೆ ದಿಂಜಿ ಮನಸಡ ಬಿದಡುವೆ ಪುಳ್ಯಗಾಂಡೆ ಆ ಕೆಲವರಿಗೆ ಜನ್ಮ ಹೊಡೆಯನ ಮಣ್ಣಿಡಿದು ಅವರ ಹುದರ್ ವರ್ಕೊಂಡು ಬಾಲೆ, ಕೆಲವರನ್ನ ವ್ಯವಹಾರದ ಮಣ್ಣಿಗೆ ಹುದರ್ ವರ್ಕೊಂಡು ಈ ರಡ್ಡನ ಸಾಲಿಗೆ ಸೇರಡು ಅವೇ ಕಾಯಿನ ಮೊತ್ತದ ತೃಪ್ತಿ ಸಮಾಧಾನ ಎರಡ ಉಂಡು. ಒಂಜಿ ವಿಷಯ ಪ್ರಾಮಾಣಿಕ ಒಪ್ಪಿಡ ಹಾಕೊಂಡು ಎರಡ ಹೊಂತೀನಿ ಏತದಲ್ಲ ಎನ್ನ ಮಡ ಒಂಜಿ ದಿಂಗೇರ್ನೇ ಜಿ ಎಡಫಲದಾಕ್ಲು ಫಂಡದ ಗಡಪಡುದಿರಿ ಮಂಜನ ರಂಜಿಗಳಿಗೆ ಬರಡು ಅವಳ ಪುಣ್ಯವೇನೋ ಇದು ಒಂಜಿ ತಮ್ಮನ ವ್ಯವಸ್ಥೆ ಉಂಟು ಕಣದು ಅವಳು ಅವರು ಫಿದಾರ್ದುಂತದೆ ಪೋಪೆ ಅಂಚಿಗೆ ಪೋಪೆ ಕಾಲದ ಭಾಗ್ಯರು ಕಂಗಣ ತೋಡು ಕೊಡಿಂಜದ ಕಲ್ಲು ಉಡರಿಗೆ ಆತೋಡು ಗುಜ್ಜರಗಿದು ಬೇರ ತೊಡು ಎನ್ನಪ್ಪೆ ದುಕ್ಕು ಬಲದು ತೊಡು ಮಗೆಯಾನ ಮಂಜನೆ ತಿಂತೋಡು. ಓ ಕರಿಯ ಓ ಬೊಳಿಯ ಓ ಕರಿಯ ಓ ಬೊಳಿಯ ಬಲೆ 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 ಓ ಕರಿಯ ಓ ಕರಿಯ ಬಲೆ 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 ಓ ಕರಿಯ ಓ ಬೊಳಿಯ ಓ ಕರಿಯ ಓ ಬೊಳಿಯ ಬಲೆ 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 ಬಲ್ಲೆ ಬಲೆ ಬಲೆ ಬಲ್ಲೆ ಓಯ್ ಬೋಂಡೆ ದೇರುಗ ನಮ ಬೋಂಡೆ ದೇರುಗ ಬೋಂಡೆ ದೇರುಗ ನಮ ಬೋಂಡೆ ದೇರುಗ ಬೋಂಡೆ ದೇರುಗ ನಮ ಬೋಂಡೆ ದೇರುಗ ಬೋಂಡೆ ದೇರುಗ ನಮ ಬೋಂಡೆ ದೇರುಗ. ಮಲ್ಲ ಮಲಟು ಮಲ್ಲ ಮಲಟು ಬಿರುಸುಡಿದ್ದ ಮಲ್ಲ ಮಲಟು ಮಲ್ಲ ಮಲಟು ಬಿರುಸುಡಿತೆ ಮಲ್ಲ ಮಲಟು ಬಿರುಸುಡಿತೆ ಮಲ್ಲ ಮಲಟು ಬಿರುಸುಡಿತೆ ಬೋಂಡೆ ದೇರುಗ ನಮ ಬೋಂಡೆ ದೇರುಗ ಮಲ್ಲ ಮಲಟು ಬಿರುಸುಡಿತೆ ಬೋಂಡೆ ದೇರುಗ ನಮ ಬೋಂಡೆ ದೇರುಗ ಬೋಂಡೆ ದೇರುಗ. ಕತ್ತಿ ಗುಡರಿ ಕತ್ತಿ ಗುಡರಿ ಪರ್ತೆ ಬರ್ಚಿ ಕತ್ತಿ ಗುಡರಿ ಪರ್ತೆ ಬರ್ಚಿ ಕತ್ತಿ ಗುಡರಿ ಪರ್ತೆ ಮರ್ಚಿ ಈಟಿ ದೊಡ್ಡ ಮಲಗಿಲೆ ಕತ್ತಿ ಕೊಡರಿ ಪರ್ತೆ ಮರ್ಚಿ ಈಟಿ ದೊಡ್ಡ ಮಲಗಿಲೆ ಈಟಿ ದೊಡ್ಡ ಮಲಗಿಲೆ ಬಿರುಪಗರಿನ ಪತ್ತು ದೆಂಗ್ಲು ಬಿರುಪಗರಿನ ಪತ್ತದು ಬಿರುಪಗರಿನ ಪತ್ತದು ಬಿರುಪಗರಿನ ಪತ್ತು ದೆಂಗ್ಲು ಮಲೆ ತವಳೈ ಬೊಗ್ಗುಗ ಮಲೆ ತವಳೈ ಬೊಗ್ಗುಗ ಮಲೆ ತವಳೈ ಬೊಗ್ಗುಗ ಬಿರುಪಗರಿನ ಪತ್ತು ದೆಂಗ್ಲು ಮಲೆ ತವಳೈ ಬೊಗ್ಗುಗ ಬೊಂಡೆ ದೇರುಗ ನಮ್ಮ ಬೊಂಡೆ ದೇರುಗ ಬೊಂಡೆ ದೇರುಗ ನಮ್ಮ ಬೊಂಡೆ ದೇರುಗ ಬಲೆ ಬಲೆ ಬೊಂಡೆ ದೇರುಗ ಬಲೆ ಬಲೆ ಬೊಂಡೆ ದೇರುಗ ಬಲೆ ಬಲೆ ಬೊಂಡೆ ದೇರುಗ. ಮುಗೇರು ಉರೆ ಮುಗೇರು ಮುಜುಬರಿಂಗೆ ಮುಜುಬರಿಂಗೆ ಉರೆ ಮುಗೇರು ಮುಜುಬರಿಂಗೆ ಉರೆ ಮುಗೇರು ಮುಜುಬರಿಂಗೆ ಪಂಜಿ ಕಡಮೆನು ಉರೆ ಮುಗೇರು ಮುಜುಬರಿಂಗೆ ಪಂಜಿ ಕಡಮೆನು ಕಾಟಿ ಬಲಿಪೆ ಕಾಟಿ ಕಾಟಿ ಬಲಿಪೆ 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 ಕಾಟಿ ಕಾಟಿ ಬಲಿಪೆ ಕರಡಿ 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 ಆನೆ ತುಲ ಆನೆ ಆನೆ ಕಾಟಿ ಬಲಿಪೆ ಕರಡಿ ಆನೆ ದೊರ್ಕೆ ಮುಗಲನು ಕಾಟಿ ಬಲಿಪೆ ಕರಡಿ ಆನೆ ದೊರ್ಕೆ ಮುಗಲನು ಆಹಾ ದೊರ್ಕೆ ಮುಗನು ಆಹಾ ದೊರ್ಕೆ ಮುಗಲನು ಕಾಟಿ ಬಲಿಪೆ ಕರಡಿ ಆನೆ ದೊರ್ಕೆ ಮುಗಲನು ಹರ ಹರ ಅವಸ್ಥೆ ಅದು ಪೋವುಂದು ಕಣ ಮನಸ್ಸಿಲ್ಲ ಎನ್ನದು ಜಪ್ಪ ಎಂಕುಲು ಕುಟುಂಬ ಸಂತಾನದಕುಲು ಸುಗ್ಗಿದ ಪುಣ್ಣಮೆ ಸಂತೋಷಕ್ಕೆ ಬೋಡದು ಬೋಂಟೆ ದೇರೇನೆ ಈ ಗುಡ್ಡೆ ಗಾಡಿಗೆ ಬತ್ತಿನಕುಲು ಬುಡ್ಲಿಯ ಪಗರಿ ಈ ಜಕ್ಕಡ ಜವಣ್ಣನ ತಿಗಲಗೆ ತಾಗುಂಡಪ್ಪ ತಪ್ಪು ದೇವರೇ ನಮ್ಮನ್ನ ಶಿಕ್ಷೆ ದೇವರೇ. ಮದಹುದಾಯರು ವಿಧಿ ವಿಲಾಸನು ತೆರಿವೆರೇಲಿ ಭೂಮಿಡು ಮರುಕುದಾಯಗೆ ವಿಧಿ ವಿಲಾಸನು ತೆರಿವೆರೇಲಿ ಭೂಮಿಡು. ಭೂಮಿ ದಾರುಣ ಕರಿದು ಬದುಕುನ ಯೋಗ ನರಪುರಿಗಿದ್ದಿ ಭೂಮಿ ದಾರುಣ ಕರಿದು ಬದುಕುನ ಯೋಗ ನರಪುರಿಗಿದ್ದಿ ಯೋಗ ನರಪುರಿಗಿದ್ದಿ ಬುಳಿ ಪಡೆಯ ಬುಳಿ ಪಡೆಯ ಬುಳಿ ಪಡೆಯ ಬುಳಿ ಪಡೆಯ ಬುಳಿ ಪಡೆಯ ಎನ್ನ ಅವಸ್ಥೆಯನ್ನು ತೂದು ಕಣ್ಣ ನೀರು ಪಾಡೊಂದಿಲ್ಲ. ಕಣ್ಣ ನೀರಿಡ ಸಮಸ್ಯೆ ಪರಿಹಾರ ಹಾಕೊಂಡು ಈ ಪ್ರಪಂಚದ ಸಮಸ್ಯೆ ಸಮಸ್ಯೆ ಅದು ಉರಿಯರ ಕಾರಣಕ್ಕಿಂತ ವಾ ಪ್ರಶ್ನೆಗಳ ಕಣ್ಣ ನೀರು ಉತ್ತರಲತ್ತು ಪರಿಹಾರಲತ್ತು ವಿಚಾರ ಬಲ್ಲಿತ್ತುಂಡು ಎಂಚ ಅವಳೊಂದು ಪಣಿಯರ ನಮ್ಮ ಏರು ನರಮ್ಮನಿ ಪುಟ್ಟೊಂದು ಬಂದಗರೆ ಆಯನ ಮುಂಡಡಿ ಇಂಚನೇ ಜೀವನ ಮಲ್ಕೊಂಡು ದೇವರು ಬರೆದು ಅವೇನು ಬದಲ್ಪೆರ ನರಮ್ಮ ನಡೆದು ಸಾಧ್ಯನ ಯಾನ ಐಗಳನ್ನ ಮಠಕ್ಕೆ ಹೋಗುದು ಪುನಗ ಐಗಳು ಬಂಡನ ಪಾತ್ರ ಇತ್ತಲ ಕಿವಿಟ್ಟು ಕಂತುಂದುಂಡು ದೇವರು ಮುಂಡಡು ಬರೆಯನೇನು ಬದಲ್ಪೆರ ದೇವರದೇ ಆ ಪುಜ್ಜಿಗೆ ಮುಖ ನರಮ್ಮ ನಡೆದು ಸಾಧ್ಯನ ಅಡ್ಡ ಪುಜ್ಜಿ ಬೇಜಾರಿಂಕ್ ನಮ್ಮನಿ ಒಂಜೆತ್ತು ಮಣ್ಣನ್ನು ಕುಡಿದು ಈ ಮಣ್ಣಡಿ ಏರ್ಲ ಒರಿಪುಜೇರಿ ಅಣ್ಣ ಇಂಚಿನ ಮರಣ ಮರಣ ಮಾಡೋದು ಯಾರ ಆಲೋಚನೆ ಮಲ್ತನ ಆಯ್ತು ಹಂಕದ ಕಳ್ಟು ಲಡೈ ಮಲ್ಪನ ಹೊರ್ತುಡು ಪಗೆಮಲಿನ ಕೈಟುತ್ತನ ಸುರಿಯ ಎನ್ನ ಜೀವ ನನ್ನ ಸಂತೋಷ ಯಾರು ಪ್ರಾಣ ಬಿಡುತ್ತವೆ ಅಣ್ಣ ಆಯ್ನೆ ನಿಕ್ಲ ಪಗರಿ ಈಶ್ವರ ದೇವರನ್ನ ಕೈಟುತ್ತನ ಶಿವ ಈ ಅಂಡ ನಿಕ್ಲ ತಪ್ಪು ಮಲ್ತು ಜಾರಿ ತೆರಿಯಂದೆ ಮಲ್ತು ನಾವು ತಪ್ಪತ್ತವು ಪ್ರಮಾದ ಪರಾಮೋಸು ಪರಾಮೋಸು ಕ್ಷಮೆ ಉಂಟು ಅವೆಡ್ದು ಅವರು ಇಂಚಾದು ಪೋಂಡೇ ಪಣದು ಬೇಜಾರು ಮಲ್ಪು ಅಂಡ ಒಂಜಾಸೆ ಉಂಡೆ ಪ್ರಾಣ ಪೋಪಿನ ಪೊರ್ತುದಾಜನು ಪ್ರಾಣ ಓಪಿನ ಪೊರ್ತುದಾಜನು ಕೇನುನುವೆ ಎನ್ನಪ್ಪೆ ತಮ್ಮಲೆ ಜ್ಞಾನ ಮೋಕೆದ ಬಾಲೆ ಎನ್ನಪ್ಪೆ ತಮ್ಮಲೆ ಜ್ಞಾನ ಮೋಕೆದ ಮಾಲೆ ಕಾಟಗು ದೇವಡು ಅಕುಳೆನ ಕಾಟಗು ದೇವಡಕುಲೆನನು ಈ ಮಣ್ಣಿಡು ನಣ ಬದುಕುನ ಯೋಗ ಎಂಕಿಜ್ಜಿ ಎನ್ನ ಕಡೆತ ಕಾಲಂದು ಬೇಜಾರಿಚ್ಚಿ ತೈಪನ ಹೊಡೆದು ಬೇಜಾರು ಮಲ್ಪನ ಯಾರು ಖಂಡಿತತ್ತು ಖಂಡಿತತ್ತು ಇಲ್ಲ ಕಂಚಿನ ತೈಪನ ಹೊರ್ತುಡು ಜೀವ ಹೋಗಿನ ಸಂಕಟ ನರಳನುಪ್ಪನ ನರಮ್ಮರಿ ದೇವರಡ ಎಂಚಿನ ಕೇಳುವೆ ಅವರು ದೇವರು ದಡಪ್ಪ ಕೊಡ್ಪೇರಿಗೆ ಅವರ ವೈದ್ಯರಪ್ಪೆ ಆ ಬಪ್ಪ ನಡ್ದ ಉಳ್ಳಲ್ ಆರಡ ಒಂಜಿ ಪಾತ್ರೆಗಂಡು ಎಂಕು ಸಲ ಆದತ್ತು ಎಂಕ್ ಜನ್ಮ ಕೊರನ ಮಣ್ಣಿಗೆ ಸಲ ಅದು ಈ ತುಳುವರೆಗೆ ವಾ ಕಾಲಡ್ಲ ಬಂಗ ಒಂಜಿ ಬಗ್ಗೆ ಕೊರೊಚ್ಚಪ್ಪೆ ತುಳುವೆರೆ ಮಾತ ಪೊರ್ಲಡೆ ಜೀವನ ಮಲ್ಪ ನಂಗೆ ಅನುಗ್ರಹ ಮಲ್ಪಲ ಅನುಗ್ರಹ ಮಲ್ಪಲ ಇಕ್ಲೈಕ್ ಮಲ್ಪಡರು ಪಗಾರ ಉಂಡು ಮಂಜನ ಇತ್ತೆಗೆ ಹೊಲು ಪೋಯಿನಲ್ಪ ತೈತೆಗೆ ಅಂದ ಆಯರ ಬಲ್ಲಿ ಎನ್ನ ಗುಣ ಅವನ ಕಕ್ಕೆದಾಯ್ತಿದ್ದು ಓಡಿ ಜನ್ಮ ಕೊರನೆ ಅಪ್ಪೆಲ್ಲೇರಿ ಬೇಜಾರಾವು ಪ್ರೀತಿನ ತಂಕದ್ರ ತಮ್ಮಲ್ಲೆಲ್ಲರಿ ಚೇಳಾರು ಗೊತ್ತುಡು ಅವಿಡದವರ ಎನ್ನ ಕಾಲ ಕರಿವುಕ್ಕ ಎನ್ನ ಅಪ್ಪುನನ್ನು ಆಡಿ ಕೊಂಡೋಲೆ ಅಕ್ಕಲು ಎನ್ನ ಅಪ್ಪುನನ್ನು ಕಾಟ ಕರಿವಾಡು ಅಪ್ಪ ಉಳ್ಳಾತಿ ಉಳ್ಳಾತಿ ಮಂಗಳ ದುರ್ಗಾಂಬಿಕೆ ದೇವಿಗೆ ಮಂಗಳಮಯ ಕಾಂತಕಿಗೆ ಜಯ ಮಂಗಳೋ ಮಂಗಳಮಯ ಜಾದುರ ಮಂದಿನಿಗೆ ಮಂಗಳಮೂಕಾಂಬಿಕೆಗೆ. ಮಲ್ಲ ನಾಡುದ ದೇವಿಗೆ ಮಂಗಳದ ಜಯ ಮಂಗಲಿಗೆ.